ಮನ್ಸ ತಪ್ಪು ಮಾಡಿರುವುದೇ ಪಾಪ ಇಂಥ ಕೋಡಿ ಮುಗಿದ ಮನಸ್ಸು. ఇక్కడ కొడుతుంది కొంత కొంత ఇస్తున్నదా హాయ్ హలో Muhammad Ashraf. What happened, madam? Asking the your song is very happy. It is getting better. Thank you, Muhammad Ashraf. Hi, Punjab. I like that. Thank you. Man, for chipper. Right, continue. Lucky jane government pe man kalu. కృష్ణమూర్తి ఏం చల్లారు ఏం చల్లారు సౌఖ్యేనా ఓ కృష్ణమూర్తి ಯಾನ್ ಕೊಡೆ ಪೊಲಲಿ ಬೋದಿತ್ತೆ ಪೊಲ್ಲಂಚಿ ಯಾನ್ ಕೊಡೆ ಪೊಲಲಿ ಬೋದಿತ್ತೆ ಕೊಡೆ ಪೊಲಲಿ ಇಡುತ್ತೆ ಜೋಗಲ್ ಗೇಮ್ ಬಂದಿತ್ತಾವ ತಿರ್ಗುಲೆಟ್ ಮಾತ ಯಾನ್ ನವ್ಲಿತ್ತೆ ಮಸ್ತ್ ವೀಡಿಯೋ ದೇವಸ್ಥಾನಕ್ಕೆ ಮಾತ ಪೋಪುನ ಪುರ ವೀಡಿಯೋ ಮನ್ಪರೆ ಆಯ್ಜಿ ಈಗ ಬುರ್ಚಿ ಬಂದಾಂಡು ದೇವಸ್ಥಾನದ ದಾಯಿಗೆ ಪೊಕ್ಕಡೆ ಮನ್ಪುರ ಪಿದಾಯಿಡ್ ಅಲ್ಪ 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 ಒಂಜೊಂಜಿ ಕ್ಯಾಚ್ ಮಂತೆ ತೂಯೆ ವೀಡಿಯೋ ಅಂದೆ ಪಿದಾಯಿಡ ಒಂತಂತ ಅಲ್ಪ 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 ಅಂತ ಕ್ಯಾಚ್ ಮಂತೆ ఒక డైలీ ఎంకు ಒಂಜೊಂಜಿ ಬ್ಲಾಗ್ ಪಾಡೋಡು ದಿನ ಕೊಂಜಿ ಪಾಡೋಡು ಅಪ್ಪಡು ಮನ್ಪೊಡು ಅಂಚೊಂಡು ಅಂಚೈತ ದಿನ ಕೊಂಜೊಂಜಿ ಎಲ್ಲೆಲ್ಲ ವಿಡಿಯೋ ಪಾಡ್ದು ಬಿಡ್ತೀನಿ ಅಂಚ ವಿಡಿಯೋ ಮಂತ್ರೆ ನಮ್ಮ ಕೇಟ ಬೊಕ ದಾಲ ಕಂಟೆಂಟ್ ತಿಕ್ಕುಜಿ ಇಂಕ್ ವಿಡಿಯೋ ಮನ್ಪೆರೆ ದಾದ ಮಲ್ಪುನಿ ದಾಲ ತಿಕ್ಕುಜಿ ಇಲ್ಲಡು ಕುಲ್ಲಕ್ಲೆಗ್ ದಾಲ ವಿಡಿಯೋ ಮನ್ಪೆರೆಗೆ ಅವಕಾಶ ತಿಕ್ಕುಜಿ ಮನ್ಪುನಿ ಇಲ್ಲಡು ದಿನ ತ ವನಸ್ದ ಕಾಜಿಪುದ ಡೈಲಿ ಮನ್ಪುನ ಕಾಜಿಪು ಡೈಲಿ ಮನ್ಪುನ ವನಸ್ ಅವಿನ್ ದಾದೆ ಐತೆ ಜನಕ್ಲೆ ಶುದ್ಧ ಜನಕ್ಲೆಗ್ ದಾದಾನ ಒಂಜಿ ಎಡ್ಡೆ ತೋಜಪವಡು ಖುಷಿ ಆವಡು ಇಂಚಿನ ವಿಡಿಯೋ ಮಂತೊಂದುಲ್ಲೆರ್ ಖಂಡಿತ ತೂಪೆರು ಮಾತೆಲ್ಲ ಅಂಚ ಬೊಕ ವನಸ್ಪುರ ಅಂಡೆ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಯಾನ ರಡ್ಡು ಉಂಡುದು ಬರ್ಪೆ ಈತ್ ಬೇಗ ಒನಸ್ ಮನ್ಪುನೆ ಒಂತೆ ಉಂತಲೆ ಮಾರಾಯರೆ ಆತ್ ಬುಕ್ಕಲ ಪೋಡ್ಚಿ ಜಸ್ಟ್ ವೇಟ್ ಜನ ಬರಡು ಅಂಚ ಬರ ಶೂಟಿಂಗ್ ಇತ್ತು ನಾವು ಕ್ಯಾನ್ಸಲ್ ಆಂಡೆನ್ನ ಪೋತು ಜಾನ್ ನನ್ನ ಏಪ ಪನ್ಪೇರು ದಾದ ಪಂಡದೆ ಗೊತ್ತಿಜ್ಜಿ ಕ್ಯಾನ್ಸಲ್ ಆಂಡೆ ವಿಡಿಯೋ తీయరా ಎನ್ನಿತ್ತ ಕೋರಿದ ಕಚ್ ಪಂತ್ ಬಿರಿಯಾನಿ ಮಂತಿ ಒಂಜಿ ಮನ್ಪೊಡು ಪಂಡದು ಟೈಮ್ ಇಂದಿಕ್ಕನು ಎನ್ಮ ಗಂಟೆಗೆ ಉಂಪರ ಯಾನು ಒನಸೆ ಮನ್ಪುಜಿ ಗೊತ್ತುಂಡೇರೆ ಈಗ ಎನ್ನ ಒಂಜಿ ಕಷಾಯ ಉಂಡು ವೈಟ್ ಲಾಸ್ ದ ಅವು ಒಂಜಿ ಪರ್ಪೆ ನೈಟ್ ಬೊಕದಾಲ ತಿನ್ಪುಜಿ ಅದು ಹಾಯ್ ಕುಮಾ ಕುಮಾರ್ ಗೌಡ ಗೌಡ ಹಾಯ್ ಬಂಜಿರಿ ಪುರಿ ಕೂಗುಂಡು ಮಲ್ಲೆಜ್ಜಿ ಬಂಜಿರಿ ಪುರಿ ಅತೆ ಕೂಗುನು ಕ್ವಾಡ್ ಬಂಜಿರಿ ಪಲ್ಲೆ ನಮ್ಮ ಶೋಭಪುರದಾನ ಬೈಜಿ ಹಾಯ್ ಅಕ್ಕ ಎಂಚವುಲರು ಮೇಘನಾ ಮೇಘ ಯಾನ್ ಸೌಖ್ಯ ಆ ಕೃಷ್ಣ ಮೂರ್ತಿ ಮುಲ್ ಮೇಘನಾ ಮೇಘ ಉಲ್ಲೇರು ಹರಿಗೊಂಚೂರು ಸಬ್ಮನ್ ಪ್ಲೇವೆ ಆರ್ಲೆ ರೇಮನ್ ಪೇರು ಲಾಟ್ರಿ ಲಾಟ್ರಿ ಉಂಟಾ ಮೇಘನಾ ಇರೇಗ ಚಾನಲ್ ಉಂಟು ತೂತೆ ಇಂಕ್ ಇರೇ ಇಂದು ಕೊರ್ಪೆ ಬ್ಲೂ ಕೊರ್ಪೆ ಹಳ್ಳಿ ಮನೆ ಮೇಡಮ್ ನೀವು ಸಾಂಗ್ಗೆ ಜಾಯಿನ್ ಆಗಿದ್ದೀನಿ ಆಗಿ ಆಗಿ ನಾನು ಹೇಳಿದ ಸಾಂಗ್ ಐ ಫೈನಲಿ ಹ್ಯಾಡ್ ಸೀರಿಯಸ್ಲಿ ಫಸ್ಟ್ ಟೈಮ್ ಲೈವ್ ಬಂದಿದ್ದೀನಿ ಹೌದಾ ನಿಮಗೆ ಚಾನಲ್ ಇದೆಯಾ ಸೇಫ್ ಲಾಟ್ರಿ ಸೇಫ್ ಅಂತನಾ ಯಾವುದು ಕೇರಳ ಲಾಟ್ರಿನಾ ಸೇಫ್ ಸೇಫ್
ನಿಮ್ಗೆ ಚಾನಲ್ ಇದೆಯಾ ಲೀಸಾ? ಲೀಸಾ ಅವರೇ ಬೇಗನೆ ಬೇಗ ಬ್ಲೂ ಕೊರಿಯನ್ ದೇರ್ ಬ್ಲೂ ಕೊರ್ಲಕ್ಕ ಕೊರಿಯ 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 ಮನಿ ಮಂತ್ ಎಂತ ಜೇಸುಸ್ ಓಕೆ ಅಡಿಕ್ಟ್ ಓಕೆ ಯಾನು ಇಲ್ಲಡುಲ್ಲ ಇಲ್ಲಡುಲ್ಲನಾ ನಿನ್ನ ಇಲ್ಲಡುಲ್ಲನಾ ಆಗಿದ್ದೀನಿ ಅಪ್ಪಿಲ್ಲಡು ಓ ಅಮ್ಮನಡೆ ಪೋತನಾ ಒಂತೆ ಪೊರ್ತು ಆನಗ ದಾದಪುರ ಕೂಗುಂಡು ಪಂಡದು ಗೊತ್ತಾಗ ಬಂಜಿಡು ಚಿರತೆ ಪಿಲಿ ಪೂರ ಆರೇದು ನಿಂಚ ಹೆಜ್ಜ ಬಂತದು ಹಳ್ಳಿ ಮನೆ ಆಯ್ತು ಆಯ್ತು ಇವ್ರೆ ನಿಮ್ಗೆ ಚಾನಲ್ ಇದೆಯಾ ಹಳ್ಳಿ ಮನೆ ಕೃಷ್ಣಮೂರ್ತಿ ಮುಲು ಹಳ್ಳಿ ಮನೆ ಉಳ್ಳೇರ್ ಅರೆಗ್ಲ ಇರ ಸಪೋರ್ಟ್ ಮನ್ಪುಲೆ ಅಕುಲ ಮನ್ಪೇರು ಬೊಕ ಮೇಘನಾ ಮೇಘ ಅಕ್ಲೆಗ್ಲ ಸಪೋರ್ಟ್ ಮನ್ಪುಲೆ ಅಕುಲ ಇರೆಗ್ ಮನ್ಪೇರು ಆಯ್ತಾಯ್ತು ನೀವು ಕಮೆಂಟ್ ಹಾಕಿದಿರಲ್ವಾ ನಾನು ಖಂಡಿತ ಆಗ್ತೇನೆ ಆಯ್ತಾ ಅಂಚೆರಿ ಮುಲು ಕೃಷ್ಣಮೂರ್ತಿ ಇರು ಒಂಜಿ ಹಳ್ಳಿ ಮನೆ ಬಕೊಂಜಿ ಮೇಘನಗ್ ಬಕ್ಕ ಏರೆಗ್ ಮಾರೆ ಆಗ್ಲೆಗ್ ಕಮೆಂಟ್ ಕನೆಕ್ಟ್ ಅಲ್ಲೇವೆ ಕನೆಕ್ಟ್ ಆಪೇರು ಸಬ್ಸ್ಕ್ರೈಬ್ ಆಗಿ ಚಾನಲ್ ನಮ್ದು ಲೈವ್ ಎಂಡ್ ಆದ ನಂತರ ಆಗ್ತೇನೆ ಆಯ್ತಾ ನೀವು ಕನೆಕ್ಟ್ ಇದು ಕಮೆಂಟ್ ಹಾಕಿ ಬಿಡಿ ನಾನು ಮಾಡ್ತೇನೆ ಅಕ್ಕ ಶೋಕ ಹಾಕೊಂಡು ಇದನ್ನ ವಿಡಿಯೋ ಇಂಕ್ ಇಷ್ಟ ಮನ್ಪಲೆ ಅವೇನೇನು ಮನ್ಪಲೆ ವ್ಯೂಸ್ ಮಾತ ಬರ್ಪುನೆ ಯಾನ್ ತೂತೆ ಮುರಣ್ಣ ವಿಡಿಯೋ ತೂರೆ ವಿಡಿಯೋ ತೂಯೆ ಅಂಚೆ ಐಟ್ ಒಂಜಿ ಶಾರ್ಟ್ ವಿಡಿಯೋ ಇಷ್ಟ ಅಂಡ್ ಅವೇಟ್ ಯಾಲ್ಲ ಮಂತೆ ಒಂಜಿ ವ್ಯೂಸ್ ಬತ್ತನ ಮೂಲು ಬೇಲೆ ಮುಗಿಜಿ ದಾದ ಬೇಲೆ ಅಪ್ಪ ಇಲ್ಲಡ್ ಪೋಂಡ ಅಂಚೆನೆ ಇಡೀ ದಿನ ಬೇಲೆ ಮನ್ಪೊಂದೇ ಉಪ್ಪೇರಿಲ್ಲಡದ ಚಂದ್ರ ಚಂದ ಚಂದಕ್ಕ ಕೈಸಬು ಹೌದಾದಯಾ ಶೋಭಾ ಅಭಿಜಿತ್ ಹಾಯ್ ಶೋಭಕ್ಕ ಹಾಯ್ ಫುಡ್ ಈಟ್ ಎಸ್ ಐ ಫುಡ್ ಈಟ್ ಚಿಕನ್ ಬಿರಿಯಾನಿ ಚಂದ್ರವತಿ ನಮಸ್ತೆ ವನಸಾಂಡ ಆಂಡ್ ವನಸ್ ಯಾನ್ ಮಂತುದುಜಿ ಯಾನ್ ಒಂಜಿ ಹೋಮ್ ಮೇಡ್ ಇಲ್ಲಡೆ ಮಂತ್ ಒಂಜಿ ಸ್ಟೋರ್ ಎತ್ತಿನ ಒಂಜಿ ವೈಟ್ ಲಾಸ್ ಆಯರೆಗ್ ಇಲ್ಲಡೆ ಮಂತೊಂದುಲ್ಲೆ ಕಷಾಯಲಕ ಅವೇನೆ ಪರ್ರೆ ರಾತ್ರಿ ಉಂಡ್ಪುಜಿ ಮಧ್ಯಾಹ್ನ ಜೋರಸ್ ಕಾಂಡೆ ಬರ್ಪೆ ಅಂಚ ಬುರ್ಚಿಂದ್ ಅಂದ್ ನಮಲ ನಿಖಿಲೆಗ್ ಸಪೋರ್ಟ್ ಮಲ್ಪ ಗಾಯ್ಸ್ ಅಂದಂದ್ ಸಪೋರ್ಟ್ ಮನ್ಪೆರ್ ಕೃಷ್ಣಮೂರ್ತಿ ಅರೆಗ್ ಮೇಘನಾಗ್ ಬೊಕ ಹಳ್ಳಿ ಮನೆಗ್ ಮತ್ ಸಪೋರ್ಟ್ ಮನ್ಪುಲೆ ಇರಿಗ್ಲ ಮಸ್ತ್ ಮನ್ಪೇರು ಯಾನ್ ಸುರೂಕರ ಡುಂಡುದ್ ಬರ್ಪ ಹೌದಾಯ್ ಡಿಲೀಟ್ ಮನ್ಪುನಿ ಪ್ರಮೋದ್ ಪೂಜಾರಿ ಆಯ್ ಹಳ್ಳಿ ಮನೆಗ್ಲ ಮನ್ಪುಲೆ ಆ ಯು ಸೆಕ್ಸಿ ವಿಡಿಯೋ ಸಿ ಓಕೆ ಆಯ್ಗೊಂತ ಬಿಂಗಿರಿ ಆಯ್ಗ್ ಮಾರ್ಲು ಸಾವು ಕುಡರಿ ಬತ್ತೆ ಶೋಭಾ ಇತ್ತೆ ಕೆಲವೊಂಜಿ ರಡ್ಡ್ ಚಂಡ ಮುಂಡೆದ್ ಬರ್ರೆಲ್ಲೆರ್ ಅಕುಲ್ಲ ಬರ್ಪೆರ್ ಸಬ್ಬ ಆಪೆರ್ ಕೃಷ್ಣಮೂರ್ತಿ ಅರೆ ಸಬ್ಬಾಲೆ ಅಕ್ಲೆಗ್ ಮೇಘ ನಗ್ಲ ಹಳ್ಳಿ ಮನೆಗ್ಲ ಅಕ್ಲೆ ಕನೆಕ್ಟ್ ಆಲೆ ಇರೆಗ್ ರಡ್ಡ್ ಕನೆಕ್ಟ್ ತಿಕ್ಕುಂಡು ತೂಲೆ ಈ ರಾಯರಂದಾಂಡ ಅಂಚನೆ ಶೋಭಾ ಕೋಟ್ಯಾನ್ ಉಳ್ಳಾಲ್ ಅಲೆಗ್ಲ ಚಾನಲ್ ಉಂಡು ಆಲ ಆಪೊಡು ಮಾತ ಸಪೋರ್ಟ್ ಮನ್ಪುಲೆ ಲೈವ್ ಬತ್ತಿನಕುಲು ಅಕ್ಲೆ ಅಕ್ಲೆ ಸಪೋರ್ಟ್ ಮನ್ಪುನ ಖಂಡಿತ ನಿಕ್ಲೆಗ್ಲ ಆ ಚಾನಲ್ ಒಂತೆ ಗ್ರೋ ಆಪುಂಡು ಎಂಕ್ಲ ದಾಲ ಇತ್ತಿಜಿ ಯಾನ್ಲ ಲೈವ್ ಪೋದು ನಾಲೈನ್ ಐನ್ ಆಜಿ ಇಂಚ ಸಬ್ಬ್ ಗೇತೊಂದು ಗೇತೊಂದು ಬತ್ತುದು ಬೊಕ್ಕ ಒಂಜಿ ಸಾರಾಯಿ ಬೊಕ್ಕ ಕಂಟಿನ್ಯೂಸ್ ಅದು ಗ್ರೋ ಆಂಡ್ ಮೇಘನ ವಿಡಿಯೋ ತೂಪೇನ್ ಖುಷಿ ಆಂಡ್ ಎಂಕ್ ಐಟ್ ರೀಲ್ಸ್ ಮಂತಿನ ಕುಂದಾಪುರದ ಕುಂದಾಪುರ ಅವ ನಿಕಲ್ಲ ಕುಂದಾಪುರದ
ಕುಂದಾಪುರನಾ ಅಂದು ಕುಂದಾಪುರ ದಾದನ ಉಂಡ ಇಟ್ಟು ಕೂಡ ಒಂಜಿ ತಿರುಪುದಾರು ಕುಂದಾಪುರ ಹುಡುಗಿ ದಾದನ ಉಂಡು ಓದಿದೆ ಇಷ್ಟ ಅಶೋಕ ಎಂಕ್ ಅವ ಎಡಿಟಿಂಗ್ ಪೂರ ಎಂಚ ಮಲ್ಪುನು ಬಾರಿ ಶೋ ಕೂಡ ಎಡಿಟಿಂಗ್ ಮಲ್ತೊಂದಿತ್ತ ಶೋಕ್ ಆತನ್ ಅಂಚನೆ ಹಳ್ಳಿ ಮನೆ ಈಗ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಸೂಪರ್ ಕೆಲವು ಐಟ್ ಒಂಜಿ ಕೋಡ ಒಂಜಿ ರೀಲ್ಸ್ ತುಯ್ಯಾನ ಅವೇ ನಾನು ಕಾಪಿ ಮಂತ್ ಪಾಡಿ ಇಂಕ್ ಮಸ್ತ್ ಇಷ್ಟ ಅವು ರೀಲ್ಸ್ ಅವೇ ಕುಡ್ಲದ ಚಮೇಲಿ ಅವು ಎಡ್ಡೆ ಇತ್ತನೆ ಅಮ್ಮೇರ್ನ ಪಡುಬಿದ್ರೆ ಅಂಚ ತುಳು ಬರ್ಪುನು ಅಮ್ಮೇರು ಪಡುಬಿದ್ರೆ ಅಮ್ಮ ಕುಂದಾಪುರ ಅಂಚ ಮಿಕ್ಸ್ ಥ್ಯಾಂಕ್ ಯು ವೆಲ್ಕಮ್ ಯಾ ಮಂದೆ ವಿಡಿಯೋ ಅವ ಶೋಕ್ ಆತರ್ ಮಾತ್ರ ಈಗ ತುಳು ಸಾಂಗ್ದ ಕುಡ್ಲದ ಎಂಚನ ಕುಡ್ಲದ ಚಮೇಲಿ ಚಾಂದ್ ಪನೋಲಿ ಉಡುಪವೆ ಜವನೆರೆ ಪಿಲಿ ಅಂದ ಮಿಕ್ಸ್ ಅಂಚ ಅಂತ ಕನ್ನಡ ತುಳು ಪೂರ ಎಡ್ಡೆ ಬರ್ಪುಂಡು ಎಂಗುಲು ಫುಲ್ ಕುಡ್ಲ ಎಂಗುಲು ಫಿಕ್ಸ್ ಅಂಚ ತುಳು ಜಾಸ್ತಿ ಬರ್ಪುಂಡು ಕನ್ನಡ ಒಂಚೂರು ಬಾಯಿ ಕಟ್ಟುಂಡು ಆಪುಜಿ ತಿಲಕ್ ರಾಜ್ ಹಾಯ್ ಎಂಚಲ್ಲರ್ ತಿಲಕ್ ರಾಜ್ ಮೂಲ ಸಪೋರ್ಟ್ ಮಂಪ್ಲೇವೆ ಮಾತೆರೆಗ್ಲ ಕರ್ನಾಲ್ ಡಿಸೋಜಾ ಅಕ್ಕ ಅಮ್ಮ ಬಟ್ ಇನ್ನ ಲೆಕ್ಕ ಆಪುಜಿ ವಿಡಿಯೋ ಬಲ್ಪರೆ ಎಂಕ್ ಯಾನ್ ವಿಡಿಯೋ ಶಾರ್ಟ್ ವಿಡಿಯೋ ಮಲ್ತಂಡಲ ಡೈರೆಕ್ಟ್ ಅಪ್ಲೋಡ್ ಮನ್ಪುನ ಆಂಡ್ ನಿಕುಲು ಐಕ್ ಎಡಿಟಿಂಗ್ ಮಂತುದು ಅವೊಂಜಿ ಮಸ್ತ್ ಇಷ್ಟ ಯಾನ್ ಪ್ರತಿ ಒಂಜಿ ವಿಡಿಯೋಡು ತುಪ್ಪೆ ಕೆಲವೆರ್ನ ಎಡಿಟ್ ಮನ್ಪುವೆರ್ ದಾದನ ಪೂ ಬರ್ಪಿನಿ ನೀರ್ ಬರ್ಪಿನಿ ಅವು ಮಾತ ಮನ್ಪುನಗ ಎಂಕ್ ಮಸ್ತ್ ಎಡ್ಡೆ ತೋಜುಂಡು ಅವು ಪೂರ ಮೂಲು ಟ್ರೋಲ್ಸ್ ಅಡ್ಡ ಬತ್ತೇರ್ ಬಾಲೆ ಶೋಭಾ ಅಪೆಲ್ಲ ಪೋತಲ್ಗೆ ಶೋಭಾ ಅಲ್ಲ ಅಮ್ಮ ನಡೆ ಪೋತಲ್ಗೆ ಈ ಅಜ್ಜಿ ಬರ್ಪುನು ಪೋಪುನು ಮಾರೆ ಅಂದ್ ನಮಕ್ ಅಂಚೆನೆ ಮಲ್ಪರೆ ಬಂಗ ಆಪುಂಡು ಕನ್ನಡ ಅಂಡ ಎಡ್ಡೆ ಅವ್ ಮಾತ ಎಡ್ಡೆ ಆಪುಂಡು ಎಂಕ್ ಖುಷಿ ಆತುಂಡು ಯಾನ್ ತೂಟ್ ಅಂಡ್ ಎಡ್ಡೆ ರೀಲ್ಸ್ ಮಾತ ಮಂತೊಂದುಪ್ಪುಲೆ ರೀಲ್ಸ್ ಎಡ್ಡೆ ರೀಚ್ ಆತುಂಡು ತೊಂದರೆಜ್ಜಿ ಲಾಂಗ್ ವಿಡಿಯೋ ಕಾಮಿಡಿ ಮಾತ ಎಡ್ಡೆ ಉಂಡು ತೂತೆನ್ ಚಾಲೆಂಜಿಂಗ್ ವಿಡಿಯೋ ಅವು ಮಾತ ತೂಯೆನ್ ರಾತ್ರಿ ಜೆತೋಂದು ಏರ್ ಮತ ಕನೆಕ್ಟ್ ಆಗುದಿಪ್ಪೆರ್ ಅಕಲ ಫುಲ್ ಯಾನ್ ವಿಡಿಯೋ ಸ್ಕ್ರೋಲ್ ಮಂತ ಪೋಪೆ ಓ ಎಡ್ಡೆ ಆತುಂಡು ಎಂಚ ಉಂಡು ಪಂಡ್ ಅಂಚ ತಿಲಕ್ ರಾಜ್ ತುಳು ಮಲಯಾಳಂ ಎಂಕ್ ತುಳು ಮಾತ್ರ ಬರ್ಪುನಿ ತುಳು ಬರ್ಪುಂಡು ಕನ್ನಡ ಅಂಚ ಒಂತೆ ಬರ್ಪುಂಡು ಬೊಕ್ಕ ಹಿಂದಿ ಪಾತೆರ್ವೆ ಮಲಯಾಳಂ ಇಜ್ಜಿ ಬಾಯಿ ಬತ್ತಿಲಕ ಒಯ್ತು ದಕ್ಕುದು ಬುಡ್ಪೆ ಅಂಚಿ ಬಾಯಿ ದಕ್ಕುದು ಬುಡ್ಪೆ ಅಂಚ ಪಾತೆರ್ವೆ ಕನ್ನಡ ಮಲಯಾಳಿ ಬೊಕ ಮುಸ್ಲಿಂ ಮಾತ್ರ ಯಾನ್ ಕಂಟಿನ್ಯೂ ಎಡ್ಡೆ ಪಾತೆರ್ವೆ ಮುಸ್ಲಿಂ ಮಾತ ಪಾತೆರ್ವೆ ಇನಿ ಒಂಜಿ ಬಿರಿಯಾನಿ ಮಂದೆ ತೂಲೆ ಪೋದು ಚೆನ್ನಡ್ ಬಯ್ಯದ 7 ಗಂಟೆಗೆ ಅಪ್ಲೋಡ್ ಮಂದೆ ದಿನಕ್ಕೊಂಜಿ ವಿಡಿಯೋ ಪಾಡುದು ಇಜ್ಜಿನ ಪಾಡೊಂದು ಇತ್ತಿಜ್ಜಿ ವಿಡಿಯೋ ಏತ್ ನಮ ಪಾಡುವ ಆತ್ ಪಾಡ್ಲೆ ರಾತ್ ಪಂಡ್ರೆ ಆಪುಜಿ ಏಪ ನಮ್ಮ ವೈರಲ್ ಆಪುಂಡು ಶಾರ್ಟ್ ಎನ್ನ ಒಂಜೊಂಜಿ ಕೆಲವು ಶಾರ್ಟ್ ಮತ್ತೆ ವೈರಲ್ ಆತುಂಡು ಇತ್ತೆ ಯಾನ್ ಶಾರ್ಟ್ ದ ಬಗ್ಗೆ ಗಮನ ಕೊರ್ರೆ ಪೋಪುಜಿತ್ತು ಜಾಸ್ತಿ ಯಾನ್ ಇಲ್ಲಡೆ ಇಪ್ಪೆತ ಅಂಚ ಒರರ ಮಂಡೆ ಬೆಚ್ಚ ಮನ್ಪುನೆ ಇಜ್ಜಿ ನವ್ಯಾ ಹಾಯ್ ಪ್ಲೀಸ್ ಒಂದು ಲೈಕ್ ಕೊಡಿ ಎಲ್ಲರೂ ಆಯ್ತಾ ಯಾರಿಗೆಲ್ಲ ಚಾನಲ್ ಉಂಟು ಅವರು ಕನೆಕ್ಟ್ ಆಗಿ ಮತ್ತೆ ಅಲ್ಲಿ ಕಮೆಂಟ್ ಹಾಕಿ ಆಯ್ತಾ ಎಂಕಿ ಇದ್ನ ವಿಡಿಯೋ ಬರೊಂದಿತ್ತುಂಡು ಯಾನ್ ವರತುಯೆ ಪೂರಾ ಇಷ್ಟ ಅದು ಬೊಕ್ಕ ಎನ್ನ ಪಲಯ ಇರೆಗ್ ಸಬ್ಬುಲ್ಲೆ ತೂಯೆ ಎಂಕ್ ಇಷ್ಟ ಅಂದ್ ಯಾನ್ ಸಬ್ ಮಲ್ದೆ ಅಂದ ಏರ್ ಬಲಯೆ ಕೆಲವುಲ್ಲೇರ್ ಉಡುಪಿ ದಕುಲು ಅಂಚಿ ದಕುಲು ಪೂರ ಥ್ಯಾಂಕ್ ಯು ಆಂಡ್ ಎಂಕ್ ದಿನಕ್ಕೂ ಜಾಸ್ತಿ 10-15 ನಿಮಿಷ ಸಬ್ಬ ಆವೊಂದುಲ್ಲೇರ್ ದಾದನ ಗೊತ್ತಿಜ್ಜಿ ದೇವೇರ್ನ ಪೂರ ಒಂಜಿ ಆಶೀರ್ವಾದ ಪಾಪದಕುಲು ಬೆಲೆಯೊಂದು ಎಪ್ಪೊಡು ಪಾಪದಕುಲು
ಬೆಲೆ ಒಂದೇ ಪೋಡು ಮಾತೆರ್ಲ ಮಾತೆರೆಗ್ಲ ಎಡ್ಡೆ ಅವಡು ಮಿಸ್ಟರ್ ಎಂ ಡೋ ಬಂದು ಓ ಅಂದ್ ಅಂದ್ ನವ್ಯ ಹಾಯ್ ನವ್ಯ ಹಾಯ್ ಯಾನ್ ಉಡುಪಿದಂಚಿ ಪೂರ ಬರೊಂದಿಪ್ಪೆ ಪ್ರಶಾಂತ್ ಹಾಯ್ ಅಲ್ಲ ಮುಲ್ ಪ್ರಶಾಂತ್ ಬಂದುಲ್ಲೇರ ಆರ್ಲ ಅರೆಗ್ಲ ಚಾನಲ್ ಉಂಡು ದೊಡ್ಡಮ್ಮನ ಮಗೆ ಎಂಕ್ ಓ ಅಂದ ದೊಡ್ಡಮ್ಮನ ಮಗೆನಾ ಆರ ಅಂದೆನ ಜನ ಲೈವ್ ಕೊರ ಬತ್ತಿತ್ತೇರು ಐರ್ದು ಬುಕ್ಕ ದಾಲ ಇಜ್ಜಿ ಬುಕ್ಕ ಚಾನಲ್ ತೂತ್ ಜಾನ್ ರವೀಂದ್ರ ಓಲರ್ ಮಾರ್ರೆ ಇರು ಅಂದ ಈರು ಊರು ಉಪ್ಪುನು ಎಂಕ್ ಓಲಿರಿ ಎಂತ ಊಟ ಬತ್ತ ನಾಡೋಡು ಲೈಕ್ ಡನ್ ಥ್ಯಾಂಕ್ ಯು ಈರ್ ತುಳು ಯಾನ್ ತುಳುವೆ ಯಾನ್ ಕುಡ್ಲದಾಲ್ ಸುರತ್ಕಲ್ ಗೊತ್ತುಂಡ ಸುರತ್ಕಲ್ ಪಂಡುದು ಗುಡ್ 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 ಥ್ಯಾಂಕ್ ಯು ಆಂಡ ಬರ್ಪು ಸೇರತಿ ಲೈವ್ಗೂ ಓಲ್ಲ ಪುರ ನಮ್ಮ ಜನಕುಲು ಪುರ ಓಡೆ ಪೋತಾಯೆ ಒಂಜಿ ನರಮನಿಜ್ಜ ಜನಕುಲು ಓಡೆ ಪೋತೆರ ದುಂಬುದ ಕೈಕ್ಲೇ ಇಜ್ಜಿ ಸಾಂಡಕಮ್ಮ ಒನಸ್ ಇಜ್ಜಿ ಇಜ್ಜಿ ಯಾನೊಂದ ಡೈಟಿಂಗ್ ಉಡುಲ್ಲ ಮಧ್ಯಾಹ್ನ ಮಂತ ಬೊಕ ಇತ್ತಂಜಿ ಎಂಕ್ ಒಂಜಿ ಪರ್ರೆಗಿತ್ತದ ಒಂಜಿ ಕುಡಿ ಮಂತ್ ಬರ್ತೆ ಅವೇ ರಾತ್ರಿಗಿಜ್ಜಿ ವನಸಾಂಡ ತಿಲಿಕ್ ರಾಜ್ ಇಜ್ಜಿ ವನಸಾತಜಿ ಮಧ್ಯಾಹ್ನ ಫಂಕ್ಷನ್ ಜಾತ್ರೆ ಒಲ್ತಾ ಕೊಡೆ ಪೊಲಲಿ ಬತ್ತಿತ್ತೆ ಯಕ್ಷಗಾನ ಕೋಲ ಓ ದೇವರೇ ಮಾತೊಂಡು ಗೊತ್ತುಂಡು ಸುರತ್ಕಲ್ ಆತೆನಾ ಆತೆ ಕೋಲ ಪೂರ ಉಂಡು ಗೆರೆಗ್ ಉಡುಪಿಡು ವೀರು ಉಡುಪಿದಾರ ಉಡುಪಿಡು ಓಲಿಯೇ ಕೋಲ ಮ್ಯಾಂಗ್ಳೂರಾ ಇದು ಶಾರ್ಟ್ ಕಟ್ ಮ್ಯಾಂಗ್ ಬಂದಾಗ ಮಂಗವಲ್ಲ ಕಾಣಿಂತು ಮ್ಯಾಂಗ್ಳೂರಾ ನಾವು ಸುರತ್ಕಲ್ ನೀವು ಯಾವ ಊರು ನವ್ಯ ತುಳು ಬರ್ಪುಡ ತುಳು ಬರ್ಪುಡ ಬ್ರಹ್ಮಾವರ ಓಕೆ ಇನ್ನ ಏತ್ ಶೋಕುಲ್ಲ ರಕ್ಕಮ್ಮ ಏತ್ ಶೋಕುಲ್ಲ ಓಲು ಶೋಕು ಒಂಜಿ ಪೌಡ್ರ್ ಪಾರ್ದು ಕಣ್ಣ ಗೊಜ್ಜಿ ಐಲೈನ್ ಕಣ್ಣ ಮೈ ಪಾರ್ದು ಬಿಂಡ ಪೂರ ಸೋಕೆದ ಅದು ಸೋಕು ಇಜ್ಜೆಯಾನ್ ಸೂಪರ್ ಸೂಪರ್ ತೂರ ಅಂಚಿರಿ ತೋರ ಅದು ಪುಂಡಿದಕ ಉಲ್ಲ ಬಂಡದ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಮಂಗಳೂರು ಎಸ್ ನವ್ಯ ಮಂಗಳೂರಿಗೆ ಚಾನಲ್ ಉಂಟಾ ನವ್ಯಂದು ನಮ್ಮ ಮುಕುಲ್ ಮಾತಿ ಇಜ್ಜೇರಿ ಇತ್ತೆ ರವೀಂದ್ರ ಏರ್ ಗೊತ್ತುಂಡೆ ಪ್ರಕಾಶ್ ಏರ್ ಬರ್ಪುಜೇರು ಬೊಕ್ಕ ನಮ್ಮ ಅನ್ನು ಅನ್ನೆ ಬರ್ಪುಜೇರು ಎಂಕ್ ಶೋಕುಲ್ಲರತೆ ಯಾನ್ ತೂತೆ ನಿನ್ನೆಲ್ಲ ವೀಡಿಯೋಡು ಮಸ್ತ್ ಶೋಕುಲ್ಲ ಶೋಕು ಪೊರ್ಲಾದ್ ಜೀವದ ಕಟ್ಟುಮದ ಕರೆಕ್ಟ್ ಉಂಡು ಯಾನ್ ಸಪುರ ಏರ ಪೂರಾ ತಲಕ ಮಲಕ ಮಂತೊಂದುಲ್ಲೆ ಎತ್ತೇನ್ ಓಡೆಗೆ ಪೋಯಾರು ಓಡೆಗ್ ಪೋಯೆರ ಗೊತ್ತಿಜ್ಜಿ ರವೀಂದ್ರ ದುಂಬು ಬರೋಂದಿತ್ತೀರಿ ಮಸ್ತ್ ಬೊಕ್ಕ ಹೊರ ನಡುಟೆನ್ನ ಬ್ರೇಕ್ ಆಂಡ್ ಗೊತ್ತುಂಡೆ ಚಾನಲ್ಗ್ ಸ್ಟ್ರೈಕ್ ಬತ್ತದ ಅಲ್ತಿರ್ ಬೊಕ್ಕ ಜನಕ್ಲೆ ಇಜ್ಜೆರ್ ಯಾನ್ ತುಳು ಅಂದ ಅಂಚನೆ ಊರ್ದಾರೆ ತೊಂದರೆ ಇಜ್ಜಿ ಸಪ್ರವರಿಗೋಸ್ಕರ ಒಂಜಿ ದಾದಪುರ ಮಂತೊಂದುಲ್ಲೆ ಪಂಡ ಇಂಕ ಆಪುಜಿ ಬೊನಸ್ ಮನ್ಪಂದೆ ಜೋರು ಬಡ ಆಪುಜಿ ಒಂಜಿ ಒರ ಅಡ್ಡ ದಿನಟ್ಟು ಸರಿ ತಿಂಡೆ ಉಡುಪಿ ಪೋದಿತ್ತೆ ಅವಲು ಕೋರಿ ಆ ಬಟರ್ ನಾನ್ ಚಿಕನ್ ಮಟನ್ ಪೂರ ತಿಂದೆ ಸ್ಟ್ರೈಕ್ ಆಂಡ ಚಾನಲ್ ಇತ್ತೆತ್ ದುಂಬು ಎಂಕ್ ಸ್ಟ್ರೈಕ್ ಆಂಡ್ ಒಂದು ಮಾನಿಟೈಸ್ ಆಂಡತೆ ಎಂಕ್ ಮಾನಿಟೈಸ್ ಆಪ್ನಡ್ದು ಎಂಕ್ ಸ್ಟ್ರೈಕ್ ಆದಿತ್ತೆರ್ ಅಂಚ ಚಪಾತಿ ತಿನ್ಲೆ ಚಪಾತಿ ಇಷ್ಟೆಜ್ಜಿ ಎಂಕ್ ಯಾನ್ ದಾಲ ತಿನ್ಪುಜಿ ಯಾನ ಒಂಜಿ ಜ್ಯೂಸ್ ಬರ್ಪೆ ಬೊಕ ದಾಲ ಬರ್ಚಿ ಲಿಂಬೆ ಪುಳಿ ಪುಂಡದು ಬರ್ಪುಡು ಯಾನ್ ಕಾಂಡ ಬಯ್ಯ ಯಾನ್ ನೈಟ್ 4 kg ರಡ್ಡ್ ವಾರ 4 kg ವೈಟ್ ಲಾಸ್ ಆತೆ ಅಲ್ತಿರ್ ಬೊಕ್ಕ ಅವೆನ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಅಂದಿಯೇ ಸಪೂರ ಆವೊಡು ಮಸ್ತ್ ಯಾನ್ ಒಂಜಿ 65 ಮುಟ ಬರೊಡು ಆಸ್ಪತ್ರೆಗ್ ಬತ್ತುಂತೋಡು ಎಡ್ಡೆಡ್ಡೆ ಸಪುರಾಂಡ ಎಡ್ಡೆಡ್ಡೆ ಡ್ರೆಸ್ ಪಾಡೊಲಿ ಪ್ರತಿ ಒಂಜಿ ಸಾರಿ ತಿತ್ತುನ ಮಾತ ಪೊರ್ಲು ತೋಜುವೆರ್
ಅಂದೆ ವಾವ್ ವಾವ್ ವಾವ್. ನಮ್ಮ ಶೋಭಲ ಬರ್ತೀನಿ ಸಾರ್ಥ ಬೈನಿ ಶೋಭ ಬರ್ತೀನಿ పోయింది అప్పెల్లడు ఉల్లాగే పాప అమ్మనిల్లాడు എന്നെ വീഡിയോ തൂപ്പരാ ಮೇಘನಾ ವಿಡಿಯೋ ತೂಪರ ವಿಡಿಯೋ ಲಾಂಗ್ ವಿಡಿಯೋ ಪಾಡ್ದೆ ಇಂಕಲ್ಲ ಕೆಲವು ಜನ ಇಜ್ಜಿರುತ್ತೆ ಎಣ್ಣೆ ತಿಂಡಿ ಜಾಸ್ತಿ ತಿನ್ನರೆ ಪೋಡ್ಚಿ ಎಣ್ಣೆ ತಿಂಡಿ ತಿನ್ಪುಜಿ ಐಸ್ ಕ್ರೀಮ್ ತಿನ್ಪುಜಿ ಅವಳ ಜೋರ ಆಸೆ ఉండದೆ ಏನ್ ಐಸ್ ಕ್ರೀಮ್ ತಿನ್ಪ ಜಾಸ್ತಿ ತಿನ್ಪುನ್ ಕಾರ್ನೆಟ್ ಚೊಕೊಬಾರ್ ಅವು ಉಣ್ಣ ಬೇತ ಜಾಸ್ತಿ ಅಂತ ತಿನ್ಪುಜಿ ಅವು ತಿನ್ಪೆ ಅವು ಆಸೆ ಆವೊಡು ಜೋರ ಆಸೆ ಅಂಡ ಅವಾಗ ಎಣ್ಣೆದು ತಿಂಡಿ ನಿಲ್ಲಡೆ ಎಣ್ಣದ ಕೈ ತಿನ್ಪುಜಿ ಎಣ್ಣದ ಪುರ ಇಜ್ಜಿ ಇಲ್ಲಂಡು ಉಪ್ಪು ಕಜಿ ಪಾತೆ ಕಾಂಡೆಲ್ಲ ತಿಂಡಿ ತಿನ್ಪುಜಿ ಪದಂಗಿ ಬೇಯ್ಪದು ಉಕ್ಕರಿ ಮಂತವು ಲಾಯ್ಕಾಪ್ನದೆ ಅವೆನ್ ತಿನ್ಪೆ ಬೊಕ ತಿಂಡಿ ಹೆಚ್ಚಿ ಒಂಚೂರು ಎಕ್ಸಸೈಸ್ ಮನ್ಪೆ ಬಾರಿ ಆನಂದ ಚಾಲೆಂಜ್ ಇರುಲೆ 85 kg ಮುಟ ಬಂದು ಒಂಜಿ ಚಾಲೆಂಜ್ ಶಾರ್ಟ್ ಮಾತ್ರ ತೂತೆ ಲಾಂಗ್ ತೂಪೆವಿ ಓಕೆ ಓಕೆ ಇನಿ ಒಂಜಿ ಲಾಂಗ್ ಪಾರ್ದೆ ಕೋಡೆ ಒಂಜಿ ಪಾರ್ದೆ ಇನಿ ಮಗನೊಟ್ಟಿಗೂ ಬಿರಿಯಾನಿ ಆಯ್ ಬಿರಿಯಾನಿ ಮನ್ಪೆ ಪಂಡೆ ಅಂಚ ಬಿರಿಯಾನಿ ಮಂತೀನಿ ಆಯ್ನೆ ಮಂತೀನಿ ಹೆಲ್ಪ್ ಮಂತೆ ಒಂತೆ ತೂಪೆ ಎಲ್ಲ ವೀಡಿಯೋ ಪೂರ ತೂಪೆ ಅಂಚನೆ ಮಾತ ಸಪೋರ್ಟ್ ಮಲ್ಪೆ ಸಬ್ ಮಲ್ದೆ ಆಲ್ರೆಡಿ ಸಬ್ ಮಲ್ದೆ ಇಂಕ ಕಮೆಂಟ್ ಬರ್ಪುಂಡತ ಅಂಚನೆ ಫಸ್ಟ್ ಲೈಕ್ ಕಮೆಂಟ್ ಬತ್ತನ ಯಾನ್ ಫಸ್ಟ್ ಚಾನಲ್ಗೆ ವಿಸಿಟ್ ಕೊರ್ಪೆ ಚಾನಲ್ ಎಂಕ್ ಕಮೆಂಟ್ ಬತ್ತಿ ಕೂಡ್ಲಿ ಪಂಡ ಅಕ್ಲೆ ಚಾನಲ್ ಉಂಡ ತುಪ್ಪೆ ದಯ ಪಂಡ ಪಾಪ ಅಕುಲು ಎಂಕ್ಲೆ ಸಪೋರ್ಟ್ ಮಂತುಪ್ಪೇರು ನಮಲ ಅಕ್ಲೆ ಮಂತಿಜ್ಜಿನ ತಪ್ಪ ಆಪುಂಡು ಪಂಡುದು ರಿಟರ್ನ್ ಪೋದು ಕಮೆಂಟ್ ತೂದು ಕಮೆಂಟ್ಗೆ ಪೋದು ಆ್ಯನ್ ಚಾನಲ್ ಪೋದು ತೂದು ಅಲ್ತುವಕ ಸಬ್ ಮಲ್ಪೆ ಅಕುಲು ನಮಕ್ ಅಕುಲು ಕೊರ್ನಗ ನಮಲ ಅಕ್ಲೆಗ್ ಸಬ್ ಮಲ್ಪೊಡು ಒಂಜಿ ಆಸೆ ಇಪ್ಪುಂಡು ಯಾನ್ಲ ಗ್ರೋತ್ ಆವಡ್ ಪಂಡ್ ಪ್ರತಿ ಒರಿಗ್ಲ ಸಪೋರ್ಟ್ ಮಲ್ತೊಂದು ಪೋಪೆ ಅಂಚ ಕಮೆಂಟ್ ಬತ್ತಿಜ್ಜಿನ ಇಂಕ್ ಗೊತ್ತಾಪುಜಿ ದಾದ ಪಂಡ್ ಕೆಲವು ಸಬ್ ಮಲ್ತುದು ಪೋಪೇರು ಏರು ಮಂತುದಿನ ಹಿಂದೆ ಗೊತ್ತಾಪುಜಿ ಅಂಚ ಅವು ಸಬ್ ಮಲ್ತುದು ಕಮೆಂಟ್ ಪಾಡೋಡು ಅಂಚ ಬೊಕ ಕಮೆಂಟ್ ಪಾಡ್ನಾಗ ಒಟ್ರಾಸಿ ಪಾಡ್ರೆ ಬಲ್ಲಿ ಯಾನ್ ಇರೆಗ್ ಸಬ್ಬಾಯ ಈರ್ಲೆ ಇಂಕ್ ಸಬ್ಬಾಲೆ ಅಂಚ ಮಾತ ಪಂಡ್ರೆ ಬಲ್ಲಿ ಅವು ಪಂಡ ಚಾನಲ್ ಒಂಚೂರು ದಾಪುಂಡು ಪಂಡದು ಅವು ಮಾತ ಪಂಡ್ರೆ ಬಲ್ಲಿ ಓಕೆ ಡನ್ ಪಂಡದು ಪಾರ್ದು ಬುಡ್ಡಲ ಗೊತ್ತಾಪುಂಡು ಆ ಮೊಕಲ್ ಚಾನಲ್ ಉಂಡು ಪಂಡದು ಅಂಚ ಎನ್ನ ತನುಶ್ರೀ ಮಾತ ತನುಶ್ರೀ ಶೆಟ್ಟಿ ಅಕುಲು ಮಾತ ಉಳ್ಳೆ ಮಾರ ಇತ್ತೆ ಅಕುಲು ಬರ್ಪುರಿ ಇಜ್ಜಿತ್ತೆ ಅಕುಲು ಮಾತ ಬತ್ತಂಡ ಅಕ್ಲೆಗ್ ಏತ್ ಸಪೋರ್ಟ್ ಆಪುಂಡು ಇಕ್ಲೆಗ್ಲ ಸಪೋರ್ಟ್ ಆಪುಂಡು ಅಕ್ಲೆಗ್ಲ ಸಪೋರ್ಟ್ ಆಪುಂಡು ಚಾನಲ್ ಗ್ರೋತ್ ಆವೊಂಡ 4-5 ಚಾನಲ್ ಪೋಡು ಪೂಜಾ ಕಟ್ಟಿ ಹಾಯ್ ಸಿಸಿ ಹಾಯ್ ಕನ್ನಡನ ತುಳುವ ಪೂಜಾ ಸಿಸಿ ಏರವು ಕಟ್ಟಿ ಕನ್ನಡನ ತುಳುವ ಊರು ಪಲ್ಲೆ ದಯಪಂಡ ಕನ್ನಡ ಪಾತಿರ್ವೆ ತೊಂದರೆ ಇಜ್ಜಿ ತುಳು ದಾದರ ಅಂದು ಗೊತ್ತಾಪುಜತ ಯಾನ್ ತುಳು ಪಾತೆರ್ನ ಚಾನಲ್ ಪನ್ಪೇರು ಕನ್ನಡ ಪಾತಿರ್ಲಿ ಮಸ್ತ್ ಜನ ಆಪೇರು ಕನ್ನಡ ಪಾತೆರ್ನ ಪಾತಿರ್ವೆ ಇಜ್ಜಿನ ಇಜ್ಜಿ ನಮ್ಮ ನಮ್ಮ ಭಾಷೆಡೇ ಪೋಪು ಮುದ್ದೋಗ್ಲ ಯಾನ್ ರಕ್ಷಿತನ ಒಂಜಿ ವಿಡಿಯೋ ಪಾಡ್ದೆತ್ತ ಐಕೆ ಇಂಕ್ ಸ್ಟ್ರೈಕ್ ಬತ್ತಿತ್ತನು ಪಂಡ ಯಾನು ಹಾಟ್‌ಸ್ಟಾರ್‌ದ ಡೈರೆಕ್ಟ್ ದೆತ್ತದು ಪಾಡ್ದಿನಿ ಬಾಕಿದ ಮಾತ ವಿಡಿಯೋ ಪಾಡ್ದೆ ರಕ್ಷಿತನ ಅಂಚ ದಾಲ ಒಂದು ಇಜ್ಜಿ ಅಕ್ಕಮ್ಮ ಇಸೆ ಬರ್ಪೆ 10 ಮಿನಿಟ್ ಓಕೆ ಓಕೆ ಮೇಘನಾ ಓಕೆ ಪೂಜಾಗಟ್ಟಿ ಯಾವ ಊರು ಊರು ತುಳು ತುಳು ಪಡ ತುಳು ಪಾತೆರೆ ಎಂಕೆಲ್ಲರ್ ಬರ್ಪೇರು ಬರ್ಪುಜಿ ಕನ್ನಡ ಪಾತೆರ್ಲಿ ಕನ್ನಡ ಪಾತೆರ್ಲಿ ಎಂದು ಅಂಚ ಕನ್ನಡ ನಾ ತುಳು ಗೊತ್ತುಜಿ ಎಂಕ್ಲೆ ಪಾತೆರ್ನ ಅರ್ಥ ಆಪುಜಿ ತನಿಕಲೆಗ್ ಅಂಚ ಕೆಲವೇರು ಕನ್ನಡದಾಕ್ಲೆಗ್ ಕೈಪುದಿ ತೈಕ್ ಓ ಕೈಪುದಿ ದಿಕ್ಕೆಲ್ಲ ದಿದ್ದಾರ ಗ್ಯಾಸ್ ದಿಕ್ಕೆಲ್ಲ
ಇತ್ತ ಗ್ಯಾಸ್ ಇಜ್ಜದ ಹಳ್ಳಿ ದಕ್ಲೆ ಗೆಡ್ಡೆ ಮಾರ್ರೆ ಹಳ್ಳಿ ದಕ್ಲೆ ದಾಯಡ್ಡೆ ಬಂಡ ಕನಕಡಂಡ ಹೊರಗಂಡ ದಿಕ್ಕಿಡು ತೂಮಂತದ್ದು ಈ ಇಂಚ ಬರ್ತದೆ ಫ್ಲಾಟ್ ಗುಲ್ಲಾಕ್ಲೆಗ್ ಆಲ ಇಜ್ಜಿ ಗ್ಯಾಸ್ ಇಜ್ಜಿಂದ ಉಪಾಸನೆ ಒಲ್ಲ ವಾಟರ್ ಮಂತದ್ದು ಎಂಕುಲು ಮೊಗಲೆಗ್ ವಾಟರ್ ಕೊರಡು ಸುಗ್ಗಿ ದಕ್ಲೆಗ್ ದಿಕ್ಕೆಲೆ ಎಡ್ಡೆ ದುಮ್ಮೆ ಎಂಗ್ಲೆ ದಿಕ್ಕೆಲೆ ಎತ್ತೀನಿ ಒಂಜಿ ಕನಕೊಂತ ರಾಸಿ ಪಾರ್ದು ದಿಕ್ಕಿಳು ದೀದು ಬುಂಡ ನುಪ್ಪು ಒಂಜಿ ಲಾಯ್ಕುಡ ಆಪುಂಡು ನುಪ್ಪಾಯಿ ಪೆಟ್ಟಿಗೆ ಐಕ್ ಒಂಜಿ ಬೆಚ್ಚ ನೀರು ದಿಕ್ಕಿಲು ಕರ ದೀದು ಬುಂಡ ಅವು ಒಂಜಿ ಕರ ಒಟ್ಟು ಒಂಜಿ ಬೆಚ್ಚ ನೀರು ಬೋಚಾಪುಂಡು ದಾಲ ದಿಕ್ಕೆಲೆ ವೇಸ್ಟ್ ಇಜ್ಜಿ ಇತ್ತೆ ಕಾವ್ಯಗ್ ಕಾಲ್ ಮಲ್ತೀನಿ ಅವು ಯಾನೆ ಓ ಅಂದ ಪಂಡ ಯಾನ್ ಪೂಜೆ ಪೂಜೆ ಅಂತ ಪಾತೆರಂದುಲ್ಲ ಆಲ್ ಯಾನ್ ಒಲ ಅಲ್ಲ ಫ್ರೆಂಡ್ ಒರ್ತಿ ಪೂಜೆ ಉಳ್ಳಲ್ಲ ಆಲ್ ಪಂಡದ ಎನ್ನಿನಿ ಯಾನ್ ಗೊತ್ತಾಂಡ್ ಪಂಡಾಲಿ ಏರ್ ಪಂಡದು ಯಾನ್ ಶಿಷ್ಯ ಎತ್ತವ ಯಾನ್ ಅಂದ್ ಬೋಂದೆಲ್ ಗೊತ್ತಾಂಡ್ ಅಬ್ಬೇತ ಗೌತು ಅವೆನ್ನ ಅಕ್ಕನ ಮಗೆ ಅಂಡ ಎಂಕ್ಲ ಮಗೇನೆ ಶಿಷ್ಯತ್ತೋ ಮಾಮಿ ಸಿಸಿಲ ಗುಲ್ಲೆನಾ ಮಾಮಿ ಪಜ್ಜು ಬೇಲೆಜ್ಜ ಪಜ್ಜು ಬೇಲೆಜ್ಜ ಈ ಜೈದಿನ ತೈಗೆ ಎಲ್ಲ ಅಕ್ಕದಿಜಿ ಇತ್ತೆ ಬಿದ್ದಾಡ್ ನರಡ ಸ್ವಲ್ಪ ಎಂಗಳು ಮಧ್ಯಾಹ್ನ ಬಿರಿಯಾನಿ ಮಂದಿನ ಪೂರ ಖಾಲಿ ಪಜ್ಜೆ ಮಂತೀನಿ ಆಯ ಪೂರ ಖಾಲಿ ಮಂದಿ ದಾಳೆಜ್ಜಿ ಇತ್ತ ರಾತ್ರಿಗೆ ಹೆಂಗ ಕೋಡೆದ ತೌತದ ಕಜಿಪೇ ಗತಿ ಕೋಡೆದ ತೌತದ ಕಜಿಪು ಗತಿ ಅಥವಾ ಯಾನ್ ದಾದ ಮಲ್ಪೊಡು ರೆದ್ರತ ಬಂಡದ ಯಾನ್ ಮಲ್ಪದ ಗುಲ್ಲಿ ಒರ್ಮ ಗಂಟೆಗತ್ತ ಪಾಯರ ಏತ ಅನ್ಬೆ ಓ ದೇವಾ ದೀಪಕ್ ದಾನೆ ಬೇಲೆಜ್ಜ ಏರೆಗು ಪಜ್ಜುಗ ಇತ್ತ ಲಕ್ಕಿನಾಯಿ ಪಿದಡಿ ಬಿದಡಿ ಸೋಕ್ ಬಿರಿಯಾನಿ ತಿಂದ ಜೆತ್ತಿನಾಯಿ ಜಗದೀಶ್ ಜಗ್ಗು ಹಾಯ್ ಆ ಒನಸ್ ಪುರ್ಚವ ಒನಸ್ ಮಂತ್ ಜೇವ ಸೀದಾ ಬರ್ತೆ ಬೇಲಿ ಜಗದೀಶ್ ಜಗ್ಗು ಹಾಯ್ ಎಂಚೊಲ್ಲರಿಯೇ ಅವ್ ಮುರಾಣಿ ಕಾಲಿ ಒಂಚು ಟೈಮ್ ಔಟ್ ಕೊರ್ನವೆ ಇರ್ದಾನೆ ಮಲ್ಪ ಯಾನ್ ಮೂಲೆ ಅಲ್ಪ ಏರಿಯೇ ಕಿರಿಕಿರಿ ಏರೆಗಾವ್ ಕಿರಿಕಿರಿ ಒಂದು ಅಂಡರಗ ಆಲೆಜ್ಜಿ ಈ ಲೈವ್ ಮಂತದ ಎದುರುಗ್ಲೋ ಒಣ್ಣಾಂಡು ಮಾಮಿ ಅಂದ್ ಮಾಮಿ ಏನೋ ಅಂದ್ ಫಿಶ್ ಬಿರಿಯಾನಿ ಕೊಕ್ಕ ಬಿರಿಯಾನಿ ಕೋರಿದ ಬಿರಿಯಾನಿ ಆತತ್ ಮಲ್ಲ ಪೀಸ್ ಇತ್ತಿನ ಬಿರಿಯಾನಿ ಇಡ್ದ ಒಯ್ತ ಫಿಶ್ ಬಿರಿಯಾನಿಗೆ ಫಿಶ್ಲ ಕೊಂಡ ಲೆಗ್ ಮಾತ ಎತ್ತಂಡೈಟ್ ಕಾರ್ ಇತ್ತನ್ ಕೋರಿದ ಆಯ್ತಿಂಡೆ ಗೌತಮ್ ದೊಡ್ಡ ಮನಿ ಹಾಯ್ ಲೈಕ್ ಕೊಡಿ ಆಯ್ತಾ ಎಲ್ರು ಬಂದಿದಿರಲ್ಲ ಒಂದು ಲೈಕ್ ಕೊಟ್ಟು ಹೋಗಿ ಆಯ್ತಾ ಗೋಡೆ ಎರಗಿದ್ದು ಕುಲ್ಲುಂಡಾಂಡು ನಗಾಲ ಎಜ್ಜಿ ಕಿರಿ ಎಜ್ಜಿ ಒಂಜಿ ಲಕ್ಕದುಂಡ ಬೆನುಡು ಬಂಡದೆ ಎಜ್ಜಿ ಸರಿ ಕಟ್ಟಿಡು ಲೈವ್ ಮಂತೊಂದು ವಿಡಿಯೋ ಪಾಡೊಂದು ಬತ್ತಂಡ ಒಂತ ಒಂದು ಗ್ರೋತ್ ಆಂಡ ಕುಲ್ದಿನದ ಸಂಬಳ ಖಾಲಿ ಒಂದೇ ಕಷ್ಟ ವಿಡಿಯೋ ಮಲ್ಪೊಡು ಎಡಿಟಿಂಗ್ ಮಲ್ಪೊಡು ಅಪ್ಲೋಡ್ ಮಲ್ಪೊಡು ಪಾಡೋಡು ಮ್ಯಾಮ್ ಊಟ ಊಟ ಆಯ್ತು ಗೌತಮ್ ದೊಡ್ಡಮನಿ ಊಟ ಆಯ್ತು ನೀವು ಕ್ಯೂಟ್ ಮ್ಯಾಮ್ ನಿಮ್ ಕ್ಯೂಟ್ ನೇಮ್ ನನ್ನ ನೇಮಾ ಭಾರತಿ ಅಂತ ಚಿಕ್ಕಿ ಓ ಚಿಕ್ಕಿ ಕೂಲಿ ಸೋಕೊಂಡು ದಾದಾ ಅರ್ಪಿಕ್ ಬರ್ದೆಕ್ಕುನಾ ದೆಕ್ಕೆ ಎಡ್ಡೆ ಆಪುಂಡು ಹಾರ್ಪಿಕ್ ಪಾಂಡ ಒಂತೆ ಕೂಲಿ ಅಂತೆ ಬೊಲ್ದಾಪುಂಡು ಶೋಕ ಆಪುಂಡು ಯಾನ್ ಟಿಪ್ಸ್ ಕೊರ್ಪೆ ಒರೊರ ಹಾರ್ಪಿಕ್ ಆಪುಂಡು ಇಜಿಂದ ನಮ್ಮ ಬ್ಲೀಚಿಂಗ್ ಪೌಡರ್ ಇಜ್ಜ ಐಡ್ ದೆಕ್ಕೊಡು
ಮ್ಯಾಮ್ಗೂ ಜಯವಾಗಲಿ. ಜೈ ಜೈ. ಭಾಜನ ಆ ಭಾಜನ ಯಾರು ತೊಳೆಯುದು? ಭಾಜನ ತೊಳ್ದು ಆಗಿದೆ. ಭಾಜನ ತುಂಬಾ ಇತ್ತು ಗೊತ್ತುಂಟಾ. ನಾವು ಆಚೆ ಹೋಗಿ ಈಗ ಈಚೆ ಬರುವಾಗ ಅಮ್ಮ ತೊಳೆದು ಕಂಕಣ ಮಾಡಿ ಇಟ್ಟಿದ್ದಾರೆ. ಭಾಜನ ತೊಳೆದು ಕಂಕಣ ಹಾಕಿ ಇಟ್ಟಿದ್ದಾರೆ ನೀರು. ಬಾರು ಅಂತ ಕರಿಬೋದಾ? ಬೇಡ ಬೇಡ, ಬಾರು ಬೀರು ಎಂತೆಲ್ಲ ಬೇಡ. ಆ ಒಂದ ಅಕ್ಕ ಅಂತ ಕರೀರಿ, ಇಲ್ಲ ಅಂದ್ರೆ ಭಾರತಿ ಅಂತ ಕರೀರಿ, ಅಂದ್ರೆ ಮ್ಯಾಮ್ ಅಂತ ಕರೀರಿ, ಎಂತ ಬೇಕಾದ್ರೆ ಕರೀರಿ. ಬಾರು ಬೋರು ಎಲ್ಲ ಬೇಡ. ಲೈವ್ ಅಲ್ಲಿ ಬಿದ್ರೆ ಲೈವ್ ಅಲ್ಲಿ ಬಿದ್ರೆ ಲೈವ್ ಅಲ್ಲಿ ಬಿದ್ರೆ ಅಮ್ಮ ಅಲ್ಲಿ ಕೆಲಸ ಮಾಡ್ತಿದ್ದಾರೆ. ಮ್ಯಾಮ್ ಭಾರತಿ ಪನರ್ಜಿ. ಮ್ಯಾಮ್ ಐ ಆಮ್ ಭಾರತ ಪಲ್ಲೆ ಮ್ಯಾಮ್. ಭಾರತ ಯಾನೆ ಯಾನೆ ಅಕ್ಕ ಅಂತ ಕರೆಯುವುದು ಇಲ್ಲ ಕಣೆ. ಯಾಕೆವಾ? ಯಾಕೆ ಅಕ್ಕ ಕರೀರಿ, ಆಂಟಿ ಕರೀತೀರಾ? ಆಂಟಿ ಕರೀರಿ, ಎಂತ ಬೇಕಾದ್ರೆ ಕರೀರಿ. ಒಂದು ರಗಾಲೆಜ್ಜಿ, ಒಂದು ರಗಾಲೆಜ್ಜಿ. ಅಮ್ಮ ಬಾಜ ತೆಗೆದು ಬರ್ತದೆ. ಅಜ್ಜಿ ನಮಸ್ತೆ. ಆಂಟಿ ಮಾರಾಯವು ಅಜ್ಜಿ ಓಲು ಆಂಟಿ. ಅಜ್ಜಿ ಹತ್ರ ನಾವ ಆಯ್ ಆಂಟಿ. ಆಯ್ ಆಂಟಿ ಯಾರು? ನಾನಾ ಅಮ್ಮನ? ಯಾರಿಗೆ ಆಂಟಿ? ಇನ್ನ ಅಮ್ಮಡ ಮೆಲ್ಲ ಪನ್ನೋಡು ದಾದಂದು ಪನ್ಪಾರು ಎಂಗ್ ಬೇಲೆ ಕೊರ್ಲೆಂದ ಬೇಲೆ ಮನ್ಪರು ಮುದುಕಿ ಆಯ್ ಬಾರಿಗೇರ್ಲೆ ಪೊಚ್ಚಿ ಪನ್ಪಾರು ಮ್ಯಾಮ್ ಗೀರು ಅಂದ್ ಬಾರು ಗೀರು ಲೆಪ್ಪೊಚ್ಚಿ ಪನ್ಪಾರು ಅಂದ ಆರು ಬಾರ್ ರೆಪ್ಪಡ ಕೇಳಿರು ಬಾರು ಬಂಡು ಲೈಕ್ ಲೆಪ್ಪೊಚ್ಚಿ ಪನ್ನಿ ಬಾಜನ ದೆಕ್ಕಡೆ ಪಂದ್ ಬಾಜನ ದೆಕ್ಕರೆ ಬಾಜನ ದೆಕ್ಕದ ಆಣವಾ ಚೂರ್ಲ ರಡ್ಡು ಬಾಜನ ದೆಕ್ಕರೆ ಬಲಿತರ ನಿನ್ನ ಅಮ್ಮಂದ ಬ್ಯಾವರ್ಸಿ ನಿನ್ನ ಅಮ್ಮ ಇಲ್ವಾ? ಅವರ ಹತ್ರ ಹೇಳು. ಅಲ್ಕಟ್ ಮಾತಾಡಿ ಮಾತಾಡಿ ಬೇರೆನೆ ಮಾತಾಡ್ತೀಯಲ್ಲ ನೀನು. ಸಾಯ್ತೀಯ ಹೋಗಿ ನಾಳೆ ಬಸ್ಸಿಗೆ ಅಡಿಗೆ ಬಿದ್ದು. ಗಂಡ ಮೂಗಿಡು ಮಾಮಿ ಲೆಪ್ಪೊಲಿಯತಿ ಮ್ಯಾಮ್ ಎಂಚಲ ಲೆಪ್ಪುಲೆ ಬ್ಯಾಡ್ ಕಮೆಂಟ್ ಒಂಜಿ ಬಾಡೊಚ್ಚಿ ಈರ್ ದೆಕ್ಕೊಚ್ಚಿ ಅವಳ ಆಯನ್ ತೂಲೆಗೆ ಗೌತು ದೊಡ್ಡ ಮನೆ ಬ್ಯಾವರ್ಸಿನ ನಟ್ಟು ನಾಯನ್ ನಿನ್ನದ ಅಮ್ಮಂದಕ್ಕೆ ಹೋಗಿದ್ಯಾ ನೀನು? ನಾಯಿ ಮಗ ಬಂದು ಅಟ್ಟಾಡಿಸ್ಕೊಂಡು ಹೊಡಿಲಿಕ್ಕೆ ಉಂಟು ನಾಯಿ. ಗೌತಮ್ ಸುಲೆ ಮಗ ಸರಿ ಮಾತಾಡು. ಅವನ್ ಸರಿ ಮಾತಾಡ್ಲಿಲ್ಲ ಅಂದ್ರೆ ನಾನ್ ಸರಿ ಮಾತಾಡುದಿಲ್ಲ. ಅವನು ಮತ್ತೆ ಹೋಗ್ಬೇಕು. ಅಣ್ಣ ದೊಡ್ಡ ಮನಿ ಹೋಗಪ್ಪ ಹೋಗ ಮಾರಾಯ. ನನ್ ಬಾಯಿಂದ ಕೇಳ್ಬೇಡ ನೀನ್. ನಂಗೆ ಅದೆಲ್ಲ ಹೇಳಿದ್ರೆ ಸಿಟ್ಟು ಬರ್ತದೆ, ಸಾಯ್ತೀನಿ ನೀನು ಮತ್ತೆ. ನಾನು ಹೇಳಿದಾಗನೇ ಆಗ್ತದೆ ಆಯ್ತಾ. ಓ ಗೌತಮ್ ಏ ದೊಡ್ಡ ಮನೆಯವ ನಿನ್ನ ಮನೆಗೆ ಹೋಗಿ ಹೇಳು. ಮತ್ತೆ ನಾನು ಹೇಳಿದ್ರೆ ನೀನು ಸಾಯ್ತಿ ಕೊಟಕಾಗ್ತಿ ಅಲ್ಲಿ. ನಾಳೆಗೆ ಸರಿ ಇಲ್ಲ ಆಯ್ತಾ ನಂದು. ಮ್ಯಾಮ್ ಯಾನು ಇನ್ನಿ ಮುಟ್ಟ ಇದೆಗ್ ಬ್ಯಾಡ್ ಕಮೆಂಟ್ ಮಲ್ತದೇನಾ ಮ್ಯಾಮ್ ಇನ್ನಿ ಮುಟ್ಟ ಮಂದಿಜರಿಯೇ ಯಾನ್ ಪಂಡಿಜತೆ ಇನ್ ಮಂದಿಜರವೇ ಬಿಜಾಪುರ ಅಲ್ಲ ಇದು ಆಯ್ತಾ. ಇದು ಮಂಗಳೂರು ಮಾರಾಯ. ಇದು ಕರಾವಳಿ. ನೀನಲ್ಲಿ ಸಿಕ್ಕಿದ್ರೆ ನೀನಲ್ಲಿ ಪುಡಿ ಪುಡಿ ಆಯ್ತಾ. ನೀನ್ ಖಾಲಿ ಹಿಂದ್ಗಡೆ ನಿಂತ್ಕೊಂಡು ಮೆಸೇಜ್ ಮಾಡುದಲ್ಲ, ಎದುರುಗಡೆ ಬಂದು ಮಾತಾಡು. ನೀನು ಉಳಿತೀಯ ಅಂತ ನೋಡು ಮತ್ತೆ. ಕಜಿಬೆಚ್ಚ ಕೋರಿದ ಬಿರಿಯಾನಿ ಮುಗಿದು ರಾತ್ರಿ ಕೋಡದ ತೌತದನೇ ಎಂಕ್ಲೆ ಗತಿ. ಗಜಿಬ್ ಗತಿ ಮ್ಯಾಮ್ ಇರು ಒಂಜಿ ನೆರ್ಪರಿ ಕಾಮಿಡಿ ಕಾಮಿಡಿ ಮ್ಯಾಮ್. ಅಯ್ಯೋ ದೇವಾ ಅಯ್ಯೋ ದೇವ. ನಿಮ್ಮ ನಾಲಿಗೆ ತೋರ್ಸಿ ನೋಡ ಒಮ್ಮೆ ಮಚ್ಚೆ ಉಂಟಾ ಅಂತಗ. ಮಚ್ಚೆ ಉಂಟಾ? ಫುಲ್ಲು ನಾಲಿಗೆಯಲ್ಲಿ ಮಚ್ಚೆ ಉಂಟು. ಹೇಳಿದಾಗ ಆಗ್ತದೆ ಅದು ಗ್ಯಾರಂಟಿ. ನೀನು ಅದು ಹೇಳ್ಬೇಡ ಆಯ್ತಾ. ನಾನು ಎಂತ ಹೇಳ್ತೇನೆ ಅದು 2 ದಿವಸದಲ್ಲಿ ಅವರಿಗೆ ಅದು ಮುಟ್ತದೆ ಆಯ್ತಾ.
ಹಾಗೆ ಉಂಟು ನಂದು ನಾಲಿಗೆ ಪತ್ತೆ ಉಂಟು. ಮರ್ಯಾದೆ ಕೊಟ್ಟು ಮಾತನಾಡ, ಇಲ್ಲಾದ್ರೆ ಬರ್ಬೇಡ, ಹೋಗ. ಅದೇ ಮರ್ಯಾದೆ ಕೊಟ್ಟು ಮಾತಾಡು, ಇಲ್ಲಾಂದ್ರೆ ಬರುದೇ ಬೇಡ. ನಿನ್ಗೆ ಅಂತ ಒಂದು ಚಾನೆಲ್ ಉಂಟಾಯ್ತಾ, ನಿನಗೆ ಅಂತಾನೆ ಒಂದು ಚಾನೆಲ್ ಬೇರೆಗೆ ಹೋಗು. ಅದೇ ತರ ಮಾತಾಡೋದು ಒಂದು ಚಾನೆಲ್ ಉಂಟು, ಲೈವ್ ಎಲ್ಲ ಉಂಟು, ಅದೆಲ್ಲ ಬೇರೆ ಬೇರೆ ಉಂಟು. ನಿನ್ನ ಅದಕ್ಕೆ ಹೋಗು. ಆಯ್ಜೆ ಅನೇಡ ಬಂದು ಮ್ಯಾಮ್ ಆಯ್ಕು ನೆರೊಡ್ಚಿ ನಮ್ ಅಕ್ಲೆಗ್ ಫ್ಯಾಮಿಲಿ ಉಂಡತೆ ಮ್ಯಾಮ್ ಅಂದಂದು ಅಕ್ಲೆಗ್ ಫ್ಯಾಮಿಲಿ ಉಂಡು ಯಾನ್ ಮಾತ ರೋಡ್ ಬುಡ್ತಿನ ಅಲ್ ಪಂಡದ ಅಂಚ ಮಾತ ಬತ್ತಿನಕ್ಲೆ ನೆರ್ಜಿನುಂಡತೆ ಎಲ್ಲ ದಾದಾದ ಪನ್ಪೆರ್ ಇತ್ತ ಈರಾರ ಆಯನ ಪಾತೆರೆ ಕೇಂಡರ ನಿಜದ ಪನ್ಪೆ ಆಯ್ ನಿಜವಾದ್ಲ ಸೈಪೆ ಆಯ್ ಬರ್ಕತ್ ಎಂತ ಆಪುಜಿ ಆಯ್ನ ನಿಜವದ್ಲ ಆಯ್ನ ಅಪ್ಪೆಗ್ಲ ಆಯ್ ತಿಕ್ಕುಜಿ ಆಯ್ದ ಮಗದು ದಾಯಗ್ ನೆರ್ರೆ ಬಲೆ ಅಕ್ಲೆ ಫ್ಯಾಮಿಲಿ ಇತ್ತಿಲಕ ಎಂಕಲ ಫ್ಯಾಮಿಲಿ ಉಂಡು ಯಾನ್ಲ ಒಂಜಿ ಫ್ಯಾಮಿಲಿ ಇತ್ತಿನ ಅಲ್ಲಿ ಜಗ್ಗು ಆಯ್ನ ನೆರ್ರೆ ಬಲ್ಲಿ ಪಂಡ ಯಾನ್ ಆಯ್ ಬತ್ತ ನನ್ನ ಬತ್ತನ ಆಯ್ ತತ್ತತ್ತೆ ನೆರ್ಪೇನ್ ಆಯ್ನ ಮುಲು ಪಿನ್ನು ಮಂತ್ ದೀಪೇನ್ ಆಯ್ದ ಮಗಕ್ ಅಂದ್ರೆ ಪಕ್ಕ ಆಗ್ತದೆ ಹೌದು. ಇಲ್ಲಗ ಬತ್ತಂಡ ಟೈಮ್ ಇಜ್ಜಿ ಅಂದ ಅಮ್ಮನವಳು ಸರಿ ಬೆನ್ಪವೇರ ಬಾಜಾರ ದೆಕ್ಕು ಕುಂಟಾರ್ದು ನೆಲ ಒರೆಸಿ ನುಕ್ ಮನ್ಪು ಕಜಿಪ್ ಮನ್ಪು ಅತ್ತ ಆತ ಮಾತ ಬ್ಯಾಡ್ ಕಮೆಂಟ್ ನೆರ್ನಗ ಆಗ್ಲದ ಯಾನ್ ಪಾತಿರ್ಸಿನ್ ಪನ್ ಬರತ್ತೆ ಜಗ್ಗುದಾದ ಈರೊಂಜಿ ಎಂಚಿನೇ ಓ ಇಜ್ಜೆ ಮ್ಯಾಮ್ ಯಾನ್ ಅಂಚ ಪಂಡಿನ ಅತಿ ಮ್ಯಾಮ್ ಮಂಗ್ಳೂರು ಕುಡ್ಲ ಪಂದ್ ಗೊತ್ತಿಜ್ಜತೆ ಮ್ಯಾಮ್ ಅಂಚ ಪಂಡಿನಿ ಮ್ಯಾಂಗ್ಳೂರ್ ಅವಡ್ ಕುಡ್ಲಾಡ್ ಗೊತ್ತಿತ್ತಿಜಿನ ಒಂಜಿ ಪೊಣ್ಣು ಲೈವ್ಡ್ ಬತ್ತದ ಎದುರು ಫೇಸ್ ಟು ಫೇಸ್ ಪಾತೆರ್ನಗ ಅಕುಲು ಆಲೋಚನೆ ಮನ್ಪೊಡು ಅದೇ ಅಕುಲೊಂಜಿ ಪೊಣ್ಣು ಎಂಕ್ಲೊಂಜಿ ಇಲ್ಲಡ ಅಮ್ಮ ಮೆಕ್ತಿ ಪೂರ ಉಲ್ಲೇರು ಎಲ್ಲ ಆ ಎಂಕ್ ಪಂಡೆ ಎಲ್ಲ ಆಯನೆಲ್ಲದಕ್ಲೆಗ್ ನನೊರಿ ದಾದಾದ ಪನ್ಪೇರು ಅವೇನ ಫಸ್ಟ್ ತೂಡದೆ ನಮ್ಮ ಅವರಿಯಾಗ ಬಿರಿಯಲ್ ತೋಚ್ಪಾನ ಮಲ್ಲತ್ತ ಎಲ್ಲ ಆಯಗೆ ಏತ್ ಬಿರಿಯಲ್ ತೋಚ್ಪಾರ ಇತ್ತೆ ಮೀದ ಆಯ್ನಿ ಅಂದ ಅಜ್ಜಿ ಬತ್ತದ ಬಾಲೆ ಶೋಭಾ ಪಂಡ್ ಕೇಂದು ಪೋಂಡಿ ಶೋಭಾ ಗೌತಮ್ ದೊಡ್ಡ ಮನಿ ನೀನು ಬೇಗ ಹೋಗ್ತೀಯ ಮಗ ಅವನು ಹೋಗ್ತಾನೆವ ನೀನೆಂತ ಟೆನ್ಷನ್ ಮಾಡ್ಬೇಡ ಒಂದು ಬಸ್ಸಿನ ಅಡಿಗೆ ಬಿದ್ದು ಸಾಯ್ತಾನೆ ಇಲ್ಲಾಂದ್ರೆ ಹುಳ ಬಿದ್ದು ಸಾಯ್ತಾನೆ ಅಷ್ಟೇ ಈರ್ ಪಂಡಿನ ಕರೆಕ್ಟ್ ಮ್ಯಾಮ್ ಹಾ ಅಕ್ಲೆಗ್ ಒಂಜಿ ಪೊಣ್ಣು ಪಂಡದ ಗೋಚರ ಪುಂಡತೆ ನಾಯಿಲಕ ಅಕಲೆಲ್ಲದಕ್ಲೆ ಪಂಡ ಏತ್ ಕೋಪ ಅಕ್ಲೆಗ್ ಅಂಚೆನೆ ನಮ್ಮಲ ಒಂಜಿ ಪೊನ್ನದೆ ಎಡೆಡ್ ಪಾತೆರ್ ನಾನು ಪಾತೆರ್ಜೆನಾ ಅಮ್ಮ ಇಜ್ಜೀರ್ ಅಂಚ ಅಂದ ಅಂದ್ ಶೋಭಾ ಗೊತ್ತಾಂಡ್ ಅಮ್ಮ ಇಜ್ಜರತ್ತ ಅಂಚ ಬೇಲೆ ಪುರ ಮನ್ಪೊಡ ಶೋಭಕ್ಕ ಅಡ್ಡ ಬುರಿಯೆ ಅಡ್ಡ ಬೂರಚಿ ಉದ್ದ ಬುರ್ಲೆ ಓ ಎಂಡಿ ಓಕೆ ಅನ್ನು ಸಾಜನರ್ ಹಿಂದಿ ಓಕೆ ಅನ್ನು ಹಿಂದಿನ ಹಾಯ್ ಪಾಪ ಕೆರಿಯರ್ ಮಾರ್ ಸೈ ಐಡಿಯಾ ಹೊಲ್ತಾ ಮಾತ ಬರ್ತದೆ ಗಟ್ಟದ ಬರ ಶೂಟ್ ಆಂಡ ಇಜ್ಜಿಯ ಶೋಭಾ ಶೂಟಿಂಗ್ ಬಂಡ ಮುರನ್ ಕ್ಯಾನ್ಸಲ್ ಆಂಡ ಎಂಕ್ ಕಾಂಡ ಐನ್ ರಾತ್ರಿ 12 ಮೆಸೇಜ್ ಇತ್ತದು ಇನ್ ಇಜ್ಜಿ ಮೇಡಮ್ ಶೂಟಿಂಗ್ ಇಜ್ಜಿ ಇಂದ್ ಪಂಡದು ಮೆಸೇಜ್ ಬರ್ತದೆ ಎಂಕ್ ಪೋತಿ ಬೊಕ ಕೋಡೆ ಒಂಜಿ ಬಿಸಿ ಇತ್ತೆ ನಿನ್ನ ಕಾಲ್ ಬಂದಾಗ ಒಂತೆ ಬಿಸಿ ಇತ್ತೆ ಶೋಭಾ ಅಂಚ ದೆಪ್ಪರೆ ಆಯ್ಜಿ ನಮಸ್ತೆ ಶೋಭಾ ಮ್ಯಾಮ್ ನಮಸ್ತೆ ನಮಸ್ತೆ ಪೊಲಲಿ ಅಪ್ಪೆ ಟೆಂಪಲ್ಗ್ ಬೂರೋಡು ಅಲ್ಪ ಜಾತ್ರೆ ಅದ ಯಾ ಕೋಡೆ ಪೋತೆ ಜಾತ್ರೆಗ್ ಅಡೆಗ್ ಗೌತಮ್ ಉಲ್ಲೆನಾ ಲೈವ್ ತುಲೆ ಅಲ ಉಲ್ಲೆ ಹಾಯ್ ಬಂದು ಮೆಸೇಜ್ ಮಂತೊಂದುಲ್ಲೆ ನಿನ್ನ ಅಪ್ಪನಿಗೆ ಹೇಳ ಬೋಳಿ ಮಗನೇ ಹಾಯ್ ಅಂತೇಳಿ ಮಂಜುನಾಥ ಅದ್ಯಾರ ಹೌದಾದ ಶೋಭಾ ಆಯ್ಕಣೆ ಯಾರಿಗೆ ಹೇಳುದು ನೀನು ನಿನ್ನ ಅಮ್ಮನಿಗೆ ಹೇಳುದ ಮೇಘನಾ ಸಬ್ಡನ್ನೆ ಬರ್ಪೋಲ ಅಲಿತ್ತವೆ ಆಯ ಎಂಚಿ ಬಾರ ಬ್ಯಾಡ್ ಬ್ಯಾಡು ಎಂಚ ಪಾಡಿ ತೂಲೆ ಕಲ್ವಿ ಅಕುಲು ಅಂಚೆನೆಯ ನಟ್ಟು ನಕುಲು ಸಾದಿರ್ ಬುಡ್ದು ಸೈಪಿ ನಕುಲು ಎಲ್ಲ ಸೈಪುನ ತಾಯಿ ಆಯ್ಕೆ ಇನಿ ಒಂಚೂರು ಜಾಸ್ತಿ ದೀಪ ಅಂತ ಅರ್ಲುಂಡತ ಅಂಚ ಪೋಯರ ದಿನ ಮುಟ್ಟ ಬನ್ನಾಗ ಅಕುಲು ಅಂಚೆನೆ ಮರ್ಲುಗಟ್ಟು ಯಾನು ಒಂಜಿ ಬಾಲೆಡು ಶಾರ್ಟ್ ಪಾಡ್ದೆ 4K ಅವತ್ತ ಆಜಿ ಐಂದೆತ್ತದ ಆಜಿ ದೀಪುನ ಶಾರ್ಟ್ ಅದುತೆ ಮ್ಯಾಮ್ ಕಣೆ ಪಂಡ ದಾದೆ ಮ್ಯಾಮ್ ಕಣೆ ಪಂಡ ಆಯನ ಇಲ್ಲದ ಬೊಡೆದಿಲ್ಲೆತ್ತಿಲ್ಲಕ ಬೇವರ್ಸಿನ ನಿನ್ನ ಅಮ್ಮನನ್ನು ಕರ್ಕೊಂಡು ಬಾರ ಇಲ್ಲಿ
ನನ್ನ ಗಂಡನ ಜೊತೆ ಕಳಿಸ್ತೀಯ ನಿನ್ನ ಅಮ್ಮನನ್ನು? ಸತ್ತಿದೀಯ ನೀನು? ಗೌತಮ್ ಸುಲೆ ಮಗನೇ, ನೀನು ಬೇಗ ಸಾಹಿತ್ಯ ಅವ್ರು ಹೇಳಿದ ಹಾಗೆ ಆಗ್ತದೆ. ನೀನು ಬೇಗ ಮೇಲೆ ಹೋಗ್ತೀರ ನೋಡು. ಅವನು ಬೇಗ ಹೋಗ್ತಾನಲ್ಲ, ಅವನ ಆಗಿ ಸಾಯ್ತಾನೆ. ಎಲ್ಲಿಗಾದ್ರೂ ಬಸ್ಸಿಗೆ ಅಡಿಗೆ ಆದ್ರೆ ಬೀಳ್ತೀನಿ ನೀನು. ಅವನ್ ಬೀಳುದು ಮಾತ್ರ ಪಕ್ಕ. ನಾನು ಲೈವಲ್ಲಿ ಹೇಳಿದವರು ಯಾರು ಕೂಡ ಆ ಉಳಿದಿಲ್ಲ. ನಿನ್ನ ಅಮ್ಮನನ್ನು ಕಳಿಸ ಬೋಳಿ ಮಗನೇ, ಯಾಕೆ ಸುಮ್ಮನೆ ನೀನು ಇದು ಮಾಡ್ತಿ? ತಂಗಿದ್ದಾಳ, ಹೆಂಡತಿದ್ದಾಳ, ಮಗಳಿದ್ದಾಳ, ಕಲ್ಸು. ಸ್ಟೇಟ್ ಬ್ಯಾಂಕ್ ಉಂಟಲ್ಲ, ಅಲ್ಲಿ ನಿಲ್ಲಿಸು. ತುಂಬಾ ಜನ ಗಿರಾಕಿಯವರು ಬರ್ತಾರೆ. ಇಲ್ಲಿ ಸ್ಟೇಟ್ ಬ್ಯಾಂಕ್ ಉಂಟು. ನಿನ್ನ ಅಮ್ಮನಿಗೆ ಮತ್ತೆ ಅಕ್ಕ ತಂಗಿ ಇದ್ರೆ ಒಳ್ಳೇದಾಗ್ತದೆ. ನಿಂಗೆ ದುಡ್ಡು ಮಾಡ್ಬೋದು ಕುತ್ಕೊಂಡು. ನೀನ್ ಕುತ್ಕೋ, ಅವರನ್ನೆಲ್ಲ ಲೈನ್ ನಿಲ್ಲಿಸು, ಕರ್ಕೊಂಡು ಹೋಗ್ತಾರೆ. ಓಕೆ ಓಕೆ ಮ್ಯಾಮ್. ನಾನು ಮಿಲ್ಕ್ ಪೇತ ಕನೆ ಇಂಚಿನ ಎನ್ನ ಸುದ್ದಿಯೇ ಪಾತಿರ್ಜಾರ್. ನಿನ್ನ ಸುದ್ದಿ ಪಾತಿರ್ಯಾರ ಮಿತ್ತು ತುಲೆಗೆ ಗೌತಮ್ ನೊಂಚೂರು ಗಾಡಿ ದಾಡಿಗೆ ಪಾಡು ದಾದಾಡು ನಾ ಇದ ಮಗೆ ದಾದಾದ ಪಾತಿರ್ನ ಕಾಲ್ಕಟಾಯ ಸಾಯ್ತು ಗೋತಿನಿ. ನಿನ್ನ ಅಮ್ಮ ಸುಲೆ ಮುಂಡೆ ಡ್ಯಾವರ್ಸಿ. ನಿನ್ನ ಅಮ್ಮ ಇಲ್ವಾ? ಸತ್ತಿದಾರಾ ಇದ್ದಾರಾ? ఆయన ಅಂಚತ್ಯ ಸಾವಯನ ಕರ್ಮ ಅವನ ಐದು ಮಂದಿ ದಕ್ಲೆ ಮಾರ್ರೆ. ಯಾಲ್ನ ಐದು ಮಂತ್ ఆయన అప్పెనొట్టు పోతే ఎడ్డ అబ్బేసుండు. అప్పెనొట్టు పోతే ఎడ్డ అబ్బేసుండు. ఇంక తోజిజి ఐసైతే ಓಯ್ ಮ್ಯಾಮ್ ದೇವರೇ ದಾದ ನೆಟ್ಪರಿ ತೂಲೆ ಆಯ್ಸ್ ಐಪೆ ಜಾಸ್ತಿ ಇಡೀದಾಯಿಗೆ ಮಂಡೆ ಬಿಚ್ಚ ಆಯ್ಗ ನೆರಂದ ನಿಕುಲಾಯಗ ದಾಲ ಪಾತಿರ್ಜಾರು ಈತ ದೀಪಕ್ ಮಾತ ಸೇರ್ದಾಯಗ ನೆರಂದುಲ್ಲೇರು ಈ ರಾಯಗ ನೆರೋ ಚಿಂಬೆಗ ನೆರೋ ಚಿಂದ ಪನಂದುಲ್ಲಾರದೆ ದಾಯಗ ಯಾ ನಮ್ಮನ ಕೊರಗಜ್ಜರ ಬುಟ್ಪುಜೆ ರವೆ ಆಯ ಮಣ್ಣು ತಿಂದಿರ್ದು ಪೋಪೆ ಮ್ಯಾಮ್ ಬುರ್ಚಂದಿನ ಪಾತಿರುಚಿ ಆಯ ಪಾತೆರ್ ನೆಡ್ಡೆ ಅಪ್ಪಂಡ ಆಯ ಪಾತೆರ್ ನೆಡ್ಡೆ ಅಪ್ಪಂಡ ಆ ಎಂಕ್ ದಾದ ಪಾತೆರಿ ಬ್ಲಾಕ್ ಮಾಡ್ಲಿ ಸುಲಭ ಮಂತೇನ್ ఆయన బ్లాక్ మంతది దాయగి అకులు నెర్ర బాయిండు ఎంకులు నెర్ర బాయిజ్జ ఎంకులు మాత్రం నెర్ర బల్లి దాయగ్ నెర్ర బల్లి యా నమ్మిన దేవరుల్లరతే బుడాయరు ఆయన మంతింది పోవే మాత సబ్స్క్రైబర్లు ముప్పడు మాత సబ్స్క్రైబర్లు ఆయ మంతిన కమెంట్ ఓదు జేరా ఈ హైడ్ మల్ దక్క దాత నేను బ్లాక్ మంత్ ఆండాయగా నెర్దే బ్లాక్ ಮಾಡ್ಪಡು ಅಕುಲ್ ಪಣ್ಣೆನ್ಕೆ ಎಂದುಕುಲ್ಲರ ಯಾಂದಾಲ ಕಿಬಿಕ್ ಪೂದೀತಿಜಿ ಗೊತ್ತಂಡತೆ ಆಯನ ಪಾತೆರಗೆ ಅಂದ್ರೆ ನೆರ್ತಿಜಿನ ಅಕುಲು ಎನ್ವೇರು ಮೊಕಲೆ ದಾಲ ಒಂದು ಅಪ್ಪು ಜಂಜ ಇಂಚ ಬಣ್ಣೆ ಆ ನೆರ್ದಿ ದಿಪ್ಪಿನಾಯ್ ಆಯ ಅಲ್ಕಟ್ಟು ಪಿದಾಡತ ಪಾತೆರ್ನು ಬೇರೆ ಏರು ಜಗದೀಶ್ ಅವು ಯಾರು ಬರ್ಬಿನಿ ದಾಯರೇಪಿನಿ ಸಬ್ಸ್ಕ್ರೈಬ್ ಮಸ್ತ್ ತೂಪೆ ಮಸ್ತ್ ಜನ ತೂಪೇರಿ ಎಂಕ್ಲ ಗೊತ್ತು ನಾಂಡ್ ಅಕುಲ ಆ ನಮ್ನೆ ಆ ಬ್ಯಾಡ್ ಕಮೆಂಟ್ ಪನ್ನಗ ಜನಕು ತೂಪು ಜೇರ ಜನಕುಲು ಬತ್ತಿನಕುಲ್ಲ ನೆರ್ಪೇರು ಜಗ್ಗು ಇರಿಗಿದಾಯೆ ಟೆನ್ಷನ್ ಸಬ್ ಮಲ್ಪೆರಿಂದ ಬ್ಯಾಡ್ ಕಮೆಂಟ್ಸ್ ಪಾಡೋಲಿಯಾ ಅವೇ ಯಪ್ಪಾ ದೇವ್ ನಮ್ಮ ಗೀತ ಅಯ್ಯಗ ಬಕೆಟ್ ಪಾಡೋದಿಲ್ಲ ಅಂದ್ ಆಯವರಿ ಗಲ್ಗೆ ಗೊಂಜಿ ಪಾತೇರ್ ನಾಯೆ ಬೆರಿ ಪುಡಿ ಪೊಡಿ ಮಲ್ಪು ಅಲ್ಲಿ ಗೀತಗೆ ತೋಜಿಜ್ಜೆ ನಿಕ್ ತೋಜಿಜೆ ಎಂಕ್ ತೋಜಿನ ಮಾತ್ರ ಗೀತಾ ನಮಸ್ಕಾರ ಗೀತಾ ಯಾನ್ ಅಂಚತ್ತೆ ಯಾನ್ ದುಮ್ಮಲ ನೆರ್ತ ಇತ್ತೆಲ್ಲ ನೆರ್ಪೆ ದಾಯಗ್ ಯಾನ್ ತಪ್ಪು ಯಾನ್ ಲೈವ್ ಬರ್ತದ ಎಡ್ಡೆ ಪಾತಿರಂದಿರ್ಲತಾ ಎಡ್ಡೆ ಪಾತೆ ದಾಯಗ್ ನೆರ್ದೆ ತಕ್ಕೊಡು ಯಾನ್ ಕೈಯೆ ಮುಗ್ಗ ದೇವಿರ್ಬೋದು ಗೀತಾ ನಮಸ್ಕಾರ ಈರ್ ಪಂಡಿನ ಕರೆಕ್ಟ್ ಶೋಭಾ ಮ್ಯಾಮ್ ಬ್ಲಾಕ್ ದಕ್ಕೋಲಿ ಅತೆ ಅಂದು ಬ್ಲಾಕ್ ದಕ್ಕೋಲಿ ಆಯ್ ಪಂಡನಿಗೆ ಪಿರ ದಕ್ಕಂದೆ ಕುಲ್ಲರ ಪುಂಡ ಪಿರ ದಕ್ಕದೆ ಬ್ಲಾಕ್ ಲಿಸ್ಟ್ ಮಾಡಿ ಪಾರ್ ದಾಂಡ್ ಮೂರ್ತಿ ಸೋಮಕ ಮನಸಾಂಡ ಅರ್ಚಿ ಅಚ್ಚು ಇಜ್ಜೆರ ಬೈಜ್ಜೇರಿ ನೀ ದಾನೆ ಚಂಡ ಮುಂಡೆ ಬೈಜ್ಜೇರಿ ನೀ ವನಸಾತಿಜಿ ಇನಿ ಸೋಬನವ್ರ ಗಮ್ಮತ್ ಜಗ್ಗು ಈರು ಒಂಜಿ ಪಾತೆರ ಪಾತೆರ್ಲೆ ಮೂಲು ಬಾಂಬ್ ಪುಡಾಡು ಪುಡಾಡು ಓರು ಅಲ್ತ ಬರ್ಪುಣ ಎಡೆಗು ಇಷ್ಟದನ ಪುಡಾಡು ಪುಡಾಡು ಯಾಲ ತೂಪ ಎಂಚ ಪುಡಾಡು ತೂಪ ಅಂದೆ ಗೀತಕ್ಕ
ಪಾಂಪುಡವನ ಎಂದಾದ ಪನ್ನೊಂದು ಸೋಗ ಮ್ಯಾಮ್ ಈರ್ಲ ಒಂಜಿ ಆಂಜವತೆ ಜಗದೀಶ್ ಒಂಜಿ ಪೊನ್ನು ಈರೇನ ಮ್ಯಾಮ್ ಅಕ್ಕ ಪಂಡದ ಲೆಪ್ಪರ್ ಎನ್ನ ಜಾಗಾಡು ಇರ್ನ ಇಲ್ಲದ ಪ್ಲೇಯರ್ಲ ಉಂತ ಲೈವ್ ಮಂತದನ ಈರು ತತ್ತದ ನೆರಂದ ಕುಲ್ವಾರ ಇಜ್ಜತೆ ನೆರ್ಪರೆ ಅವ ಅಂಚೆನೆ ಮಾತಿರ್ಲ ಯಾನ್ಲ ಬೇತ ಲೈವ್ ಬೋದು ಪೊನ್ನುಲ್ಲ ಲೈವ್ ಬೋದು ತತ್ತದ ಬೇತ ಆನಲ್ ಮಂತನ ಯಾ ನಾವು ಲೈವ್ ಉಡನ್ ಕಮೆಂಟ್ ಪಾಡುವೆನ ಯಾಗ ನೆರ್ಪಿನ ಯಾನ್ ಬುರ್ದು ಕೊಲ್ಪಿನ ಜನನೇ ಅತ್ತು ಶೋಭಲಂಚನೆ ನೆರ್ಪಾలి ಎಂಕುಲು పొన్నులే ಎಂಕುಲು ಆಂಜಲ ನೆರ್ಪಗೆ ಅಂಚ ಪಾತಿರೊಡಿ ಆಂಜಲ ಪಾತಿರ್ನ ಅಕ್ಲೆಗಳ ಗೊತ್ತಾಪಿನಿ ಮನಿ ಪೂಜೆರಿಂದ ಆಪುಡಿಜಿನ ಯಾನ್ ಬಂದಾಗ ಪಟ ಪಟ ಪಟಾಕಿ ಕೂಡ ಒಂದುಂಡು ಅಂದು ಆರು ಬಾಯಿ ಮುಚ್ಚಾದು ಅವೇ ಎಂಕುಲು ಬಲಿಪುಗ ಗೀತಕ್ಕ ಪುಕ್ಕೆಲ್ಲರ ನಿಕುಲು ಬಲಿಪೇರ ಅಂದ ಕೃಷ್ಣ ಓ ಮೂರ್ತಿ ಪುಕ್ಕೆಲ್ಲನಾ ಸೋಫಕ್ಕ ಪುಕ್ಕೆಲ್ಲೇರಾ ಬಲಿಪುಗ 100 ಮೀಟರ್ ಓಟ ಉಂಡ ಬಲಿಪುನೆಟ್ ಮಲೆ ಗೀತಾಗ ಪ್ರೈಸ್ ತಿಕ್ಕೊಂಡು ಅವು ಮಾತ್ರ ಗ್ಯಾರಂಟಿ ಬಲ್ಲಿ 100 ಮೀಟರ್ ಗೀತಾನೆ ಫಸ್ಟ್ ರ್ಯಾಂಕ್ ಪ್ರೈಸ್ ಯಾಂಗ್ ಕೊರ್ಪೆವ ಅತ್ಯ ಯಾನ್ ದಾದ ಪಂಡೆನ ಶೋಭಾ ಮ್ಯಾಮ್ ಅಯ್ಯೋ ದೇವ ಈರ್ ದಾಲ ಪಂಡಿಜರ್ ಯಾನ್ ಆಯಗ ನೆರ್ನಾಗ ಈರಿಗೆ ಆಪುಂಡ ಜಗ್ಗುದಾದ ಈರ್ಲ ಸೇರ್ದ ಆಯಗ ನೆರ್ಲೆ ಈರ್ಕೆ ನೋಡಾಯಡ ನಿನ್ನೆಲ್ಲಡೆ ಮೆಗ್ದಿ ಪಲ್ಲಿ ಇಜ್ಜೆರ ಈ ಮಾ ಇಂಚ ಪಾತ ನೆರ್ಪದ ಆಯಗ ಸಪೋರ್ಟ್ ಆದ ಏನನ್ ಬಾಯಿ ಮುಚ್ಚದ್ ಪನ್ಪರದ್ ಇರು ಐಕೆ ಅನ್ ಪಂತೀನಿ ಎಂಕ್ ಬೇಜಾರಾಪುಂಡು ಅಂಚ ಪನ್ನಗ ನಮಲ ಆಂಜಲ್ ಇತ್ತೆ ಆರು ದೀಪಕುದುಲು ಎಂಚ ಪಾತೇರಿ ಇರು ಆಯಗ್ ಅಂಚೆನೊಂಜಿ 2 ಜನ ಆಂಜಲ್ ಇತ್ತೇರು ರವೀಂದ್ರ ಇತ್ತೇರ್ನಲ ಆಕ್ಲೆ ಸರಿ ನೆರ್ಪೇನೆ ಬುಡ್ಪುಜೇರಿರ್ಲ ಅಂದು ಗೀತಕ್ಕ ಮುರನಿ ಪನ್ನೊಂದು ಇತ್ತೇರು ಸೋಪಕ್ಕ ಬತ್ತನ ಯಾನ್ ಲೈವ್ ಬರ್ಪುಜಿ ಬಂದು ಅವು ಈ ಪಾತೆರ್ ಬತ್ತ ಎದುರು ಎದುರು ಐಕ್ ಯಾರೇ ಪಾತೆರ್ ಬತ್ತ ಪಂಡ ಒಂಜಿ ಪಾತೆರ್ನಾಗ ಕಡಕ ಕೊರ್ದಾಪುಡತ ಅವೇಕ್ ಯಾನ್ ಬತ್ತನ ಅರೆಗ್ ಶೋಭಾ ಮ್ಯಾಮ್ ಕೋಪ ಆರ್ಪುಂಡು ಯಾನ್ ಬರ್ಪುಜಿ ಐಕ್ ಬಂಡು ದಾಯನ ಕೆಬಿ ಪೋದಿಪ್ಪು ಯಾವ ಪೋಯದೆ ಮಕ್ಕಡೆ ನೆರ್ನ ಗಲಾಟೆ ಮಸ್ತ್ ಜನ ನಿಲ್ಕೆರೆ ಬರ್ಪೇರಿಯಲ್ಲ ಇವ್ರು ಮಕ್ಕಳ ಗಲಾಟೆ ಆವೊಂದು ಗೀತಕ್ಕ ಹೆಚ್ಚೊಲ್ಲಾರು ಅಮ್ಮ ಕೂಲೆ ಒಂದೊಂದು ಯಾನ್ ಸೂಪರ್ಗೆ ಯಾನ್ ಕೋಪ ಬತ್ತನ ಮೆಸೇಜ್ ಬರ್ಪದ್ದು ನೆರ್ಪೆ ನೆರ್ಪೆ ಮ್ಯಾಮ್ ಐಕ್ ಯಾನ್ ದಾಲ ನೆರ್ಪುಜಿ ಹಾ ಪೆದಂ ನೆರೊಡ್ಚಿ ಆಯ್ಡೆ ಪಂಡ ನಮೈತದೆ ಆಂಜೋಲು ಆನಲೆಗೆ ಇಂಚೆಲ್ಲ ನೆರೊಲಿ ಅದೇ ಎಂಕ ತಾತದ ಅಂಚ ನೆರ್ರಪಂಡ ಜಗ್ಗು ಇರ್ನ ಮೆಸೇಜ್ ದೇವರಿಗೆ ಅರ್ಥ ಆವೋಡು ಆರ್ ಬಣ್ಣಿನಿ ಎಂಕ್ ಕೋಪ ಬತ್ತನ ಮೆಸೇಜ್ ಬಪ್ಪರಡು ನೆರ್ಪೆ ಮ್ಯಾಮ್ ಐಕ್ ಯಾನ್ ದಾಲ ನೆರ್ಪುಜಿ ಮ್ಯಾಮ್ ಪೆದಂ ನೆರ್ಪೆರಿಗೆ ಐಕ್ ಯಾರ್ ದಾಲ ನೆರ್ಪುಜಿ ಪನ್ಪುನ್ ಪೆದಂ ಎಡ್ಡಾಪುಜಿ ಇಂದು ಸೋಬಕ್ಕ ಅಂದು ಅಂದ ಅಂದು ಮಲ್ಲ ಮಲ್ಲ ಜೇಕೆ ಅಮ್ಮಗ್ ಸುರೂತ ನಮಸ್ಕಾರ ಅಮ್ಮ ಅಡ್ಡ ಬೂರುಂಡೆ ಅಮ್ಮಗ್ ನಮಸ್ಕಾರ ಗೆಮ್ಮ ಗೀತಕ್ಕ ಕಡೇರಿಜ್ಜ ಅಲೆಗೊಂಜಿ ತೋಟಲ ಕಡೆ ಭಟ್ರು ಅಮ್ಮ ಭಟ್ರು ಬತ್ತೇರೆ ಎಂಕಲ್ಲ ಜೆ ಕೆ ಭಟ್ರು ಜೆ ಕೆ ಭಟ್ರು ಇದೊಂಜಿ ಮೂರ್ತಿ ನೀ ಬಟ್ಟೆ ಈ ಕೃಷ್ಣಮೂರ್ತಿನ ಗುರ್ತುಂಡೆ ಯಾರ್ಲ ಭಟ್ರಿ ಉಡುಪಿದನಯ ಮಲ್ಲ ಮಲ್ಲ ರವಿಚಂದ್ರ ಮೂವಿ ಮ್ಯಾಮೀರು ಒಂಜಿ ದೇವರ ಶೋಭಾ ಹರಿ ಓಂ ಮೂರ್ತಿ ಗೆಬ್ಬು ನಿಂಗಣ್ಣ ಹಾಯ್ ಅಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಊಟ ಆಯ್ತಕ್ಕ ಆಯ್ತು ನಿಂಗಣ್ಣ ನಮ್ದು ಊಟ ಎಲ್ಲ ಆಯ್ತು ನಿಮ್ದೆಲ್ಲ ಆಯ್ತಾ ಊಟ ಎಂತ ಸಾಂಬಾರ್ ಮಾಡಿದ್ರಿ ಇವತ್ತು ಅನ್ನ ಸಾಂಬಾರ ಅಮ್ಮನ ಆರೋಗ್ಯ ಎಂಚುಂಡು ಇತ್ತ ಪರ್ವ ಇಜ್ಜಿ ಜೇಕೆ ಮಸ್ತ್ ಹುಷಾರಾತೇರು ಪೂರ ನಿಕಲ್ನ ಪೂರ ದೇವೆರಡ ಕೇಂದರತೆ ನಟ್ಟದರತೆ ಅಂಚ ಬೇಗ ಹುಷಾರಾಯರು ಹರಿ ಓಂ ನಿಂಗಣ್ಣ ಹಾಯ್ ಗೋಪಾಲಣ್ಣ ಹಾಯ್ ಅಮ್ಮ ಕೃಷ್ಣಣ್ಣ ಹರಿ ಓಂ ಕೃಷ್ಣನ್ನೇ ಕೃಷ್ಣ ಭಟ್ರು ಮೂರ್ತಿ ಭಟ್ರು ಮೂರ್ತಿ ಆ ಜನ ಓಲ್ಪುನ್ ಗೊತ್ತಿದೆ ಪೆರಡೂರುಡು
ಓಕೆ ಮ್ಯಾಮ್ ಅಲ್ಪ ಪಿರೊಂಜಿ ಲೈವ್ ವೇಟ್ ಮಲ್ತೊಂದುಲ್ಲೆರ್ ಚಂದು ಪಂದ್ ಅಂದೆ ಓಕೆ ಓಕೆ ಪೋದು ಬಲೆ ಓಕೆ ಓಕೆ ಡನ್ ಕಿತ್ತು ಕಿತ್ತು చెప్పరా బుజ్జా ఆత బేగ చెప్పు నీకే చెప్పులు పడుతుంది ఏం చల్లారు గోపాలన్న హాయ్ హలో పన్పున బదలు హరి ఓం పన్న ఓకే ఓకే హరి ఓం అరే కన్ను కూరుండు అంత సూపర్ ఉల్లే కృష్ణన్న కృష్ణన్న ఈ రేంచొల్లరి కృష్ణన్న ఏరి గీత ఓ గీతక్క ఓకే మ్యామ్ ಬಾಯ್ ಭಾರತಿ ಮ್ಯಾಮ್ ಸೋವ ಮ್ಯಾಮ್ ಫ್ರೀ ಅಂಡ ಬರ್ತ್ ಓಕೆ ಬೇಜಾರ್ ಮಲ್ಪೊಡ್ಚಿ ಓಕೆ ಪ್ಲೀಸ್ ಆವಿ ಬೇಜಾರ್ದ ಅದಕ್ಕೆ ಇಂಕ್ಲೆ ಬೇಜಾರ್ ಬರೋದ ಆಲೆಜ್ಜಿ ಹರಿ ಓಂ ಗೀತನ ಸುರುವಾಡ್ ಹರಿ ಓಂ ಒಂಜಿ ಎಡ್ಡ ಪುಂಡಿಯ ದೇವಿ ಒಂಜಿ ಪದ ಬಾಯಡ್ ಬತ್ತನ ಹರಿ ಓಂ ಬಂದು ಅಮ್ಮ ಬಾಯಂಗ ವರ್ಷಿ ಪೂರ ತೂಪೇರ ಆ ನಮ್ಮನೆ ಬಾಯಿ ತೂಪೇರು ಐಟ್ ಬಕ್ಕರ್ ಉಮಿಲೂರುಂಡು ಬೇಜಾರು ಇಜ್ಜಿ ಖುಷಿಯೇ ಅಪಗಂಡ ಹೊರ ತೆಲಿಪುಲೆ ಮ್ಯಾಮ್ ತೆಲ್ದೆ ಉಲ್ಲೆ ಉಲ್ಲೆ ಹಂಚಿ ಪುಂಜವೆ ಆಜನ ಒಂದು ದಾಯಿ ಗಿಂಜ ಮಾಡ್ಕೊಂಡು ಗೊತ್ತಿಜಿ ಮೂರ್ತಿ ಸೋಬಕ್ಕ ನಮ್ಮ ಪೋಯಿ ಕಡೆ ಬೇರೆ ಸೋಬಕ್ಕ ಕಡೆ ಅಲ್ಲ ಅಪ್ಪ ಇಲ್ಲಡಲ್ಲ ಕಡೆ ನೋಡಿ ಅಲ್ಲ ಅಮ್ಮನ ಇಲ್ಲಡಲ್ಲ ಕಡೆ ಈ ಕಡೆಯು ಈರ್ಪೋರೆ ಕಡೆ ಮೂರ್ತಿ ಪೂಜಾಂಡ ಪೂಜೆ ಆಜನ ಪೂಜತ್ ಮಲ್ಪುನು ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಆಜನ ಪೂಜತ್ ಮಲ್ಪುನು ಪೂಜೆ ಮಲ್ಪುನಾರು ಈ ನಮ್ನ ನೇಲೊಂದುಂಡು ಆಜನ ಶೋಭಾ ಮ್ಯಾಮ್ ಯಾನ್ ಪಂಡ ಇರಿಗ್ ಯಾನ್ ಪೋಂಡ ಇರೇ ಖುಷಿಯೇ ಗೀತಕ್ಕ ಪೋಲೆ ಅಮ್ಮನ ಇಲ್ಲಡು ಕಡೆ ಬೇರೆ ಅಪ್ಪಜ ಎಂಚ ಕಡೆ ಪಿನಿ ನಿನ್ನ ಅಕ್ಕನ ಪೋಯಿನ ಅಲ್ಪ ಕಡೆ ಒಂದೇ ಪೊಡಾಲು ನಿಕ್ಕಾನ ಆರಿ ಕಡೆಯರ ಕಜಿಪು ಕಡೆಯರ ಎಪ್ಪುಡು ಅಲ್ಲಿಗೆ ಅಂಚ ಜಾಲ ಐಕೆ ರಸ್ಟ್ ಹೋತೀನಿ ಕಡೆಯರ ಬಲ್ಲಿಂದು ಇಜ್ಜಿಯೇ ಬೇಜಾರು ಬೇಜಾರು ಅತ್ತ ಗೀತ ನೆಡ್ಡಂಡು ಅಡೆಲ್ಲ ಪೋದು ಕಡೆ ಪಿನ್ ಬಂಡ ಏತ್ ಬೇಲೆ ಮನ್ಪುನಾಲ್ ಪಾಪ ಇಲ್ಲಡು ಬಾಜಂದೆ ಕೊಡು ಕುಂಟರ್ದು ನೆಲ వచ్చోಡು ಬಕ ಬಾಲೆನ್ ಮೀಪಾವಡು ಕಣ್ಣನಿ ಮನ ನೀರು ಬೆಚ್ಚ ಮನ್ಪೊಡು ನಮ್ಮನೆ ಇಲ್ಲಡು ಕಡೆ ಕಡೆ ನೀ ಕೊಂಚ ಬೇಲೆನಾ ಕಡೆ ಪಿನನಿ ಈ ಎದಲ ಕಡೆ ಪುನಃ ದೊಡ್ಡ ಎಂಚ ಒಳ್ಳೇದು ಹುಷಾರು ಒಳ್ಳೇದು ಅರ್ಸಿಜ್ಜಲತ್ತ ಬೇಜಾರು ಏರಿ ಗಿರಿಗ್ ಬೇಜಾರ ಓ ಇತ್ತೆ ಮೂರ್ತಿಗೆ ಅರ್ಸಿಜ್ಜಲ್ ಮಂಡದು ಬಾರಿ ಬೇಜಾರ ದೊಡ್ಡ ಪಾಪ ಪಾಪನಾ ಅರೆ ಗೊತ್ತ ಕಾಸು ಕೊರ್ಲೆ ಪಾಪದರೆ ಅಲ್ಲ ಪಿರವತ್ತೀರು ದೊಡ್ಡ ಪಾಪಗೆ ಖರ್ಚಿದಲ್ಲ ಕೊರ್ಲೆ ದೊಡ್ಡಗು ಪಾಪ ಮಾಡ್ಬಿಟ್ಟು ಮಾತ್ರನಾ ಅತ್ತಾಗೀತ ಏರಿ ಗೀತದಲ್ಲಿ ತಿಂಗಳು ಒಂದು 2,000 ರೂಪಾಯಿ ಅಕೌಂಟ್ ಪಾಡೊಂದು ಉಪ್ಪಾರು ತಿಂಗಳು ಬರ್ಬೇಕು ನನ್ನ ಕಾಸು ರೆಡಿ ಶೋಭಾ ಮ್ಯಾಮ್ ಮಸ್ತ್ ಪಾಪ ಅದೇ ಅಂದಂದು ಮೂಲು ಮೆಗ್ಗೆ ಪೊಪ್ಪ ಮಾತ್ರ ಇಪ್ಪುನಿ ಮಗೆ ಮೆಗ್ಗೆದಾದಯವು ನಿನ್ನ ಮೆಗ್ಗೆಲ ಪೊಪ್ಪಲ ಮಾತ್ರ ಇಪ್ಪುನಿಯಾ ಮಗೆ ಬಂದಕ ಸಾರಿ ಇತ್ತ ಕಡೆ ಬೇಗ ಸಂದು ಬೊಕ್ಕದಿದ್ರೆ ಪೋಂಚಿ ಕಡೆಲ ಸಂತೆ ಇಜ್ಜಿ ಅಂಜೋರುಲ್ಲ ಗೀತ ಕಡೆ ಪೋದೆ ರಾಶಿ ಕಡೆ ಅತಿ ದಾದ ಅಂಚಿನ ಕಡೆ ಗೀತಾಯಿ ಕಡೆ ಕಡೆದು ಬಚ್ಚಿ పోతుంది ಆಲೆಜ್ಜ ಬಂಜಿಗೆ ಗುರುಪು ಜರ ಅಂದ್ ಕಡೆ ಪ್ಲೇಟ್ ಇಜ್ಜಪ್ಪ ಶೋಭಾ ಮ್ಯಾಮ್ಲ ಮಸ್ತ್ ಪಾಪ ಅತ್ ಈ ಗೀತ ಕಡೆದು ಗೀತಗ ಬಂಜಿಗೆ ಕೊರ್ಪು ಜರ ಅಂದ್ ಪಾಪ ದಾದ తెలుపుని ಅತ್ ಕಡೆದು ಬಚ್ಚಿ పోతున్నదా పంಡ ಬಂಜಿಗೆ ಕೊರ್ಪು ಜರ పంಡದು ಅತ್ ಕೃಷ್ಣಮೂರ್ತಿ ಬಂಡಿನಿ ಗೀತ ಈರ್ಪೊಂದು ಕಡೆಲೇಂದು ಅಲ್ಲ ಪಾಪ
ಆಹಾ ಯಾನ್ ಜೋರು ಮಸ್ತ್ ಜೋರು ಗೀತಕ್ಕ ಗೆಬ್ಬು ದೊಡ್ಡ ಪಾಪ ಕಾಸ್ಕೆಂದು ಜೀರಿಗೆ ಕಾಸ್ಕೆಂಡು ಯಾನ್ ಕೊರ್ಪೆ ಮಲ್ಲಕ್ಕೆಲ್ಲ ಏಪಲ ಆಶೀರ್ವಾದ ಲಾ ಬೋಡತೆ ಅಂದಂದು ಗೀತಾ ಕೊರ್ಲೆ ಗೀತಾ ಕೊರ್ಲೆ ಕಾಸು ಆಲ್ ಮಲ್ಲ ಮಸ್ತ್ ಏಜ್ ಆಯ್ತು ನನಗೆ 75 ವರ್ಷ ಅಂಡಲಿಗ ಆಲ್ ಮಾತೆರಿಗ್ಲ ಮಲ್ಲ ಗೀತ ಅಂಚ ಅಲ್ಲ ಅಲ್ಲೊಂಜಿ ಆಶೀರ್ವಾದ ದೆತ್ತೊನ್ನೆ ಜಗ್ಗುದಾದ ಇದು ಅಲ್ಲೊಂಜಿ ಆಶೀರ್ವಾದ ಇರ್ದೆತ್ತ ನೋಡು ಪೋಯಿನ ಅಲ್ಪ ಪೂರ ಎಡ್ಡೆ ಅತ ಗೀತ ಅಲ್ಲ ಬತ್ತಾರತ ದಾನೆ ಮೂರ್ತಿ ದೇವಿಂದ ಪ್ರಸಾದ ಕೂಡ ಮೇನಿ ತ್ರಿಶೂಲಾಡು ಮೋಲೊಡ್ತಿ ಬರ್ತಾಳ ಅಲ್ಲ ತೂಲ ಅರ್ಶಿರಿ ಕಡೆಯರುಂಡ ಅಲ್ಲಿ ಗೀತ ಕಡೆ ಪಾಲ್ ಓಕೆ ಮಾಮಿ ఇది ఎంత పని పరంచ మామి అవి హవా అత్ అలాగే అసలు కడారుండా ಇನ್ನ ಗೆಬ್ಬುಗು ದೀಪ ಯಾನ್ ಬರಬತ್ ಅಂಚತ್ಯ ನಿಕೊಂಜ ಎಲ್ಪರ್ಸ ಅಂಡ್ ಬಂಡ ಆರೊಂಜಿಕ ಆಶೀರ್ವಾದ ಇಲ್ಲ ಬನ್ನಗ ಒತ್ತಿ ಕೈಟ್ ಕಾಸು ಕೊಡ್ಪೇರ ಐಕಿ ಮಲ್ಲಕ್ಲೆ ಕಾಸು ಕೊಡ್ಪೇರ ಈ ಮಲ್ಲಕ ಮುಂಗು ಮುಸಿದ ಹತ್ತು ಮಾಡುವ ಗೆಬ್ಬು ಬುದಿಯರ ಬತ್ತದ ಬೆರಿ ಬೊಡಿ ಅವು ಏರಿ ಎನ್ನ ವ್ಲಾಗ್ ತುಯರೆ ಭಾರತಕ್ಕ ಸುರುಕು ಪಲ್ನೆ ಯಾನ್ ಇನಿ ಮಸ್ತ್ ಬಿಸಿ ಇತ್ತೆ ಬಿರಿಯಾನಿ ಮಲ್ಪುನೇಟ್ ಅರ್ಷಿ ಬಿರಿಯಾನಿ ಮಲ್ಪರ ಅಚ್ಚ ಬಯ್ಯ ಮುಟ್ಟ ಬಿರಿಯಾನಿ ಡ್ಯಾಂಡ್ ಅಲ್ತಕ್ಕ ಬಿರಿಯಾನಿ ವ್ಲಾಗ್ ಎಡಿಟ್ ಮಂತದು ನಡುಟ್ ಒಂಜಿ ಪಾಡ್ದು ಕಡಪುರ್ದು ಬಿಡ್ನಾಗ ಬಯ್ಯ ಮುಟ್ಟ ಅಂಡ್ ಅಂಚ ಬಿರಿಯಾನಿಲ ಖಾಲಿ ಅಂಡ್ ಯಾಲ ಖಾಲಿ ಆಯ ತೂಪೆ ನೈಟ್ ತೂಪೆ ಜೊತದವ ಮಲ್ಲ ರವಿಚಂದ್ರನ್ ಮೂವಿ ಮ್ಯಾಮ್ ಅಂದ್ ಮಲ್ಲ ಹಾ ಪಾಡ್ಮ ಗೀತಾ ಇರ್ ಪರಬತ್ ಇರ್ ಪಾಪ ಮೌನಶ್ರೀ ಹಾಯ್ ಭಾರತಕ್ಕ ನಮಸ್ತೆ ಹೇಳಿ ನಿಮ್ಮ ಅಮ್ಮನಿಗೆ ಅಮ್ಮ ನಮಸ್ತೆಗೆ ಆಯ್ತಂತೆ ಗೌತ ಪೂಜಾರಿ ಹಿಂಗೆಲ್ಲ ಗೌತು ಬತ್ತೆ ಗೌತು ಹಾಯ್ ಯಾನ್ ಭಿಕ್ಷೆ ಬೇಡ್ನಲ್ಲ 32 ಕೂಲಿ ಮಂಚದ ಮಲ್ಪ ಬಲ ಮಲ್ಪು ಬಲ ಗೀತಾ ಮೂಗು ಮುಸ ತಲ್ತ ಪಾಡ್ದಿಜ್ಜಾನು ಥ್ಯಾಂಕ್ ಯು ಮೂರ್ತಿ ಅದೇ ಅಂಚ ಅಲ್ಲೇ ಆಯ್ದ ಪಾಪ ಬನ್ನೆಕ ಜವಂದೆ 18 ಮೈನ ಮೂರ್ತಿಗ ಬಿಟ್ಟ ನೀಲಿ ಬಿರಿಯಾನಿ ಮೂರ್ತಿ ಬಿರಿಯಾನಿ ತಿನ್ಪುಜಿ ಆ ಬಟ್ಟು ದಾದನ ಪಂಡರಿಗೆ ಅಂದಿಗೆ ಅಲ್ಲಿ ಬತ್ತಿತ್ತಲ್ ಪೂಜಾ ಅಲ್ಲ ಹಾಯ್ ಸಿಸಿ ಬಂಡಲ್ಯಾ ಬಂಡೆ ಸಿಸಿ ಹತ್ತು ಮಾರೇದೆ ಹೆಂಗ್ ಗೊತ್ತಾನು ಪೂಜೆ ಕಟ್ಟಿ ಬಂದಾಗ ಸಿಸಿ ಹತ್ತೆ ಮಾಮಿ ಬೂರ್ವೆ ಬಂಡೆ ಅವಕ್ಕೆ ಅರ್ಷಿ ಹಾಯ್ ಯಬ್ಬ ಅರ್ಷಿ ಬೆ ಪನ್ಪುನಿಯಾ ಈ ಆಂಜೋ ಪನ್ಪುನಿ ನಮ್ಮ ಮೂರ್ತಿ ಅರ್ಷಿ ಇಜ್ಜಂದೆ ಬಾರಿ ಬೇಜಾರಿಗೆ ಇತ್ತೆ ಬುಲ್ತದ ಇತ್ತೆ ಬುಲ್ತೀನಿ ಈ ಪೋಯ ಮೂರ್ತಿ ಸತ್ಯ ಇತ್ತೆ ಬುಲ್ತೀನಿ ಮಾಮಿ ಸಾಂಗ್ ಪಲ್ಲೆ ಕೆಂಪಿನ ಗುಲಾಬಿ ಹೂವ ಅವು ಬಾಳ್ ಬರ್ಪುಜಿ ಅವು ಸಾರ್ಟ್ ಮಾತು ಓಕೆ ಹರ್ಷಿತಾ ಹಾಯ್ ಅಲ್ಲ ಹರ್ಷಿ ಹಾಯ್ ಗೆನಿಕ್ ಸಾರ್ ಅತ್ತಯ್ಯ ಬಕ ನಂಚ ಪಣ್ಣೀನಿ ಆ ಹುಷಾರತ್ತಯ್ಯನು ದಾದಾ ಅಂಡ ಹರ್ಷಿ ಅತ್ಯ ಹರ್ಷಿ ಮೂರ್ತಿ ಪನ್ಪುನಿ ಈಗ ಇಜ್ಜಂಡು ಬಾರಿ ಬೋರಿಗೆ ಚಂಡ ಮುಂಡೇರಿ ಜೆರಕೇಂಡೇದು ಬರ್ವೇರು ಪಂಡ ಐಕ್ ಪನ್ಪುಡು ಕೂಡ ಹರ್ಷಿ ಇಜ್ಜಂದ ಬಾರಿ ಬೋರು ಬಾರಿ ಹರ್ಷಿರ್ ಪಾತೊಂದು ನಿತ್ತ ಒಂಜೆಕ್ರಡ್ಡು ಹರ್ಷಿ ಹರ್ಷಿತಾ ಪೋದು ಹರ್ಷಿ ಊರ್ದ ಕೋಲ ಲೆಪ್ಪರ ಗೌತು ಎಲ್ಲಂಜಿ ಶನಿವಾರ ಐತಾರ ಬಲ ಎಲ್ಲ ಶನಿವಾರ ಐತಾರ ಕೋಲ ಬಲ ಗಮ್ಮತ್ತು ನಿಲ್ಲಾಡು ಇನಿ ಪಜ್ಜಿನ ಬಿರಿಯಾನಿ ತಿಯನ ಮಂತಿನ ಪಜ್ಜಿ ಬಿರಿಯಾನಿ ಮಂತೆ ಲಾಗ್ ಮಂದನ್ ಆಯ್ನೆ ಪನ್ನಿ ಯಾನು ವಿಡಿಯೋ ಪ್ಲೇ ಪಂಡದು ಏರು ಇನಿ ಪಜ್ಜಿನ ಬಿರಿಯಾನಿ ಮಂತಿದ್ದೆ ಒಂಜಿ ಹಾಯಿ ಪಂಡ ಆಯ್ಲಾ ಮಲ್ಪುಜೇರು ಮಾರ್ರೆ ಈ ಎರೆಗ ಹಾಯಿ ಪಂಡಯ ಓ ಹರ್ಷಿಗ ಹರ್ಷಿ ಇಜ್ಜಿ ಬೋಲ್ ಪಂಡಲ್ వీడియో తులా ఇని పజ్జిన చికెన్ బిర్యానీ మంది ముసుట్టు దీపే పొంజావే ఈ సత్య బన్ಲೆ మూర్తి పంతరెజ్జ సాక్షికి జనుండు
ಗೀತ ಉಲ್ಲಾಲ್ ಅರ್ಶಿ ನಿಕ್ಕ ಹಾಯ್ ಪನ್ನ కదా ನಿನ್ನ ಕೈ ಬಳಿದಿನ ಕೈ ತೆರ್ತದ ಹಾಯ್ ಪಂಡ್ರೆ ಅಬ್ಜ ಮಲ್ಲಕ್ ಹಾಯ್ ಪನ್ನಗ ಅತ್ತಿ ಗೀತ ಅವು ಬಾಲೆಯ ಐಕ ಮಲ್ಲಕುಲು ಒಂಜಿ ಹಾಯ್ ಪನ್ನಗ ಒಂಜಿ ಹಾಯ್ ಪಂಡ್ರೆ ಅಬ್ಜ ಮುಸುಟಿ ಯಾನಿಜ್ಜಿ ಓಂತಿ ಮುಸುಟದ ಅದ ಅರ್ಸಿపోయినా ఊళ్ళలు మా రెడ్ హ్యాండ్ అలా వచ్చి బత్ ఇందులో అంచితిన బతుంది ఎనడ స్క్రీన్ షాట్ ఉండు మూర్తి అడగ బత్ నక్క దొంకు ఎత్తే చేస్తుండ ಗೀತಾ ಈ ಅರ್ಶಿಗೆ ಹಾಯ್ ಪನ್ ಅರ್ಚಿ ಅಚ್ಚುಗ ಹಾಯ್ ಪನ್ ಅಲ್ಲಿ ಬೇಗ ಹಾಯ್ ಪನ್ ಪಲ್ ಅರ್ಷಿತಗ ಹಾಯ್ ಪಂತಿನ ಸರ್ತ ಪೂತಿನಿಯಾ ಮಲ್ಲಕಲು ಒಂಜಿ ಹಾಯ್ ಪನ್ನ ಕೊಂಚಿ ಎಲ್ಯಕಲೆ ಕೊಂಚಿ ಎಲ್ಯಕಲು ಮರ್ಯಾದೆ ಕೊರ್ಪುಜೇರು ಮಲ್ಲಕಲೆ ಗೀತ ಮಲ್ಲೊಲ್ಲಲು ಗೊತ್ತುಂಡ కొంచెం ఆత్మ లాంటి కొంచెం నాయి పన దాపజ ఆయి నమస్కార కజిపు కార కజిపు కార అదర యాను బిర్యానీ మంది కజిపోలు యాని హాయ్ పని హాయ్ హాయ్ అచ్చు పొన్న ఆ అచ్చుల పొన్ను అరిసిల పొన్ను ఈత అరిసి ఆను పండుది హాయ్ పండినా ಅರ್ಸಿ ಬಿಸಿ ಅಲೆಗ್ ಬಯಕೆ ಅಂದ ಆವಲಿ ಮಾರ್ರೆ ಆಲು ಎಂಟಕೇಂಡಾಳು ಇರು ಬ್ಲಾಗ್ తీయరు ಎನ್ನ ಸುರುಕು ಪಲ್ಲೆ ಬಂಡಾಳು ಇಜ್ಜಿ ಯಾನೇ ಬಿರಿಯಾನಿ ಮಂತ್ ಬಯ್ಯ ಮುಟ್ಟ ಎಡಿಟ್ ಮಾಡ್ತದ್ದು ಕಡಪುರಿಯ ಲಾಗು ಲೈಕ್ ಇರು ಅತ್ ಗೀತಾ ಓ ದೇವಾ ದಾದೆ ಮೂರ್ತಿ ಇತ್ತನೇ ತಾರ್ಸಿಗ ಆ ಅತ್ತ ಮೂರ್ತಿ ಏಕ ಸತ್ತಿ ಸ್ಕ್ರೀನ್ ಶಾಟ್ ಉಂಡತ ಕಡಪುರವ ಅಚ್ಚು ಅರ್ಸಿಗ್ ಅರಿಜ್ಜಿಂದೆ ಬನ್ಪುನಿ ಅರ್ಸಿಜ್ಜಂದೆ ಬೋರಿಗೆ ಪೂರ ಒಂಗೆಲೇರು ಉಪ್ಪುನಿ ಪೂರುಂಡಿಯಾ ಒಂಗಲೇರು ಎಕಡೆ ಬನ್ನಗ ಏರ್ಲೆಜ್ಜೇರಿ ಇತ್ತೆ ಬತ್ತಿದ್ದು ಪೂರ ಒಂಗೆಲೇರು ಉಪ್ಪುನಂದು ಬನ್ಪುನ ಕೊಡಿಯಾ ಬಿರಿ ಗೌತು ಎಲೆಂಜಿ ಬಲವ ಶನಿವಾರ ಐತಾರ ನಿಕುಲ್ ಮಾತಿರ್ಲ ಬಲೆವಾ ಎಲೆಂಜಿ ಮುಲ್ಪ ಎಂಕಲ್ ಅಲ್ಪ ಶನಿವಾರ ಐತಾರ ಕೋರ್ದಬ್ಬ ಕೋಲ ಗುಳಿಗೆ ಕೋಲುಂಡು ಸಿರಿಗಳ ಬೀಡು ದಾದ ಅವಸ್ಥೆ ಮಾರ್ರೆ ಎಂಕು ಒಂಜನೆ ಆಲಿಪರ ತೀರುಜಿ ಬುಕ್ಕಲ ದಾಯ ಬನ್ಪರ್ ಶೋಭಕ್ಕ ಒಳ್ಳೇದು ಶೋಭಾ ಅಮ್ಮನೆಲ್ಲ ಗೊತ್ತ ಅಲ್ಲ ಅಮ್ಮನ ಕಲಿಲ್ಲ ಪೂತಲ್ಲಿಗೆ ಅಂಚ ಉಳ್ಳ ರಜೆ ಇಟ್ಕೋತೀನಿ ಬತ್ತಿತ್ತಲ್ ಬರ್ಪಲ್ ಪಾತರಂಡ ಅದಲ್ಲ ಲೆಪ್ಪಡ ಶೋಭಾ ಬಲ ಮೇನು ಒಂಜಿ ಪಿಕ್ಚರ್ ಆಯ್ ಜತೆ ಇಂಕ್ ಟಾಕಿಸಿಡ್ ಬೇ ಸುಜಿ ಪಿಕ್ಚರ್ ಮನ್ಪೆ ಬಂಡದು ಯಾನ್ ಕಾಪುನು ಮುಳ್ಸ್ ಪಿಪ್ಪತ್ತೊಂದು ಐಜ್ಜಿ ಅರ್ಶಿಪೋಯ್ನಾ ಪಾತೆರೆ ದೊಡ್ಡದ ಪಸಾಜಿನೆನ್ನ ಸುಜಿ ಬಿರಿಯಾನಿ ಏನ ಮೂರ್ತಿ ಇರೆಗಿ ಕೆಬಿಕೇನು ಜಾರ್ ದಾದ ಪನ್ಪೇರ್ ದುಲೆ ಮೂರ್ತಿ ಮೂರ್ತಿ ಪೋಡಿದೆ ಬಲ್ತಂಡು ಅಚ್ಚು ಬತ್ತೀನಿ ಮೂರ್ತಿ ಬಿರ್ಚು ಯಾನ್ನ ಅಮ್ಮೇರ್ ನಡೆ ಹೋಗಿದ್ದೆ ಆಲ ಅಮ್ಮ ನಡೆ ಹೋತೀನಿ ಈ ಅಮ್ಮೇರ್ ನಡೆ ಹೋತೀನಿ ಎಡ್ಡೆ ಅಂಡ್ರ ಅಡ್ಡ ಜರಟ ದಾದ ಪಂಡೇರ ಅಮ್ಮೇರ್ ಕಾಸ್ಕೊರಿಯರಾ ಅತ್ತೆ ಅಮ್ಮೇರ್ ನಡೆ ಹೋತೀನಿ ಈ ಉಳುಪುನಿ ಇಜ್ಜಿನ ಅಮ್ಮ ನೊಟ್ಟು ಉಪ್ಪುನತ್ತ ಸುಜಿ ನಾಟಕದ ಪುದರ ನಿನ್ನ ಮಂಡೆ ಪ್ರತಿ ಒಂಜಿ ವಿಷಯ ಪಾತನ ನಾಟಕದ ಪುದಾರ ಮೂರ್ತಿ ಬಿಸಿ ಲಕ್ಷ್ಮಣಡೆ ಪೋಯೇರು ಅಂದೇ ಗೀತ ಮುರಣಿ ಅರ್ಚನకు ಪನ್ಪೇರು ಆರು ಕುಡಂಜಿ ಪೊಂಜೋನ ಲೈವ್ ಮೇಲ್ವಿರಿ ಮಮತ ಪನ್ಪೇರ ಅವಳು ಮುಲ್ತು ಒನಸ್ ಮನ್ಪರ ಬಡಾ ಪುನನ್ ಪನ್ಪುನ್ಗೆ ಆರು ಪೋದು ಬೇತಲ ಇವ್ ನೇಲ್ ದಾಂಡ್ಗೆ ಬಾರಿ ಪಾತದಿಂಡರ ಗೀತ ಬಿಸಿ ಲಕ್ಷ್ಮಣಡೆ ಪೋಯೇರು ನಾನರ ಉಂತಾರು ಬಿಸಿ ಲಕ್ಷ್ಮಣಡೆ ಪೋಯಿನ ಸ್ಕ್ರೀನ್ ಶಾಟ್ ತೆಪ್ಪೆ
ಆ ಜನಕ ಮುಲ್ಪ ಪಿನ್ನು ಮಂತಿಪ ಹೊರ ಬಂಡಿನಿ ಅಲ್ಲ ವಯಸ್ಸು ಎಡ್ಡುಂಡಿಗೆ ಮೂರ್ತಿ ಅನ್ನ ವಯಸ್ಸು ಎಡ್ಡುಂಡಾ ಈಲ ಪೋಪನೆ ಆಗಿದ್ದ ಅಲ್ಲಿಗ ಕಾಡು ರಾತ್ರಿ ಮುಟ್ಟಲ್ಲ ಲೈವ್ ಪುರಿಯ ಓಡಿಲ್ಲ ಲೈವ್ ಉರ್ದು ಕೊಬ್ಬು ಜಲ ಆಚ ಬಾರ್ದಾರ ಅಂದು ಈ ಲೈವ್ ಉರ್ದು ಬಿದೇ ಬಾರಲ್ಲಿ ಅಂಚ ಆಜಡೇ ಇಲ್ಲ ಮೂರ್ತಿ ಬೆರಿಗಟ್ಟಿ ಉಂಡ ಪೊಡಿಯಾವು ಅವು ಅವಳು ಈ ಪನ್ಲಕ್ಕನೆ ಮೂರ್ತಿ ಅಡೆ పోతుంది పోలే పోలే లైవ్ పోలే అవే పోటే పోలే పోలే ಅವಳ ಅಡೆಗ ಆಂಜೋ ತಿರ್ಗುನೆ ಅಲ್ಲ ಇತ್ತ ಅರ್ಸಿ ಇಜ್ಜಿ ಅಚ್ಚು ಇಜ್ಜಿ ಆ ಮೊಗಲು ಮೀಟ ಇದೆ ಬೈನಾ ಮುಜ್ಜನಲ್ಲ ಯಾನವರ ಪೋಡ ಅಲ್ಲ ಲೈವ್ ಆವಂದುಂಡ ಈ ಆಂಜ ಉಂಡತ ಅಜ್ಜಿ ದುಯ್ಯ ನಮ್ಮ ಮೂರ್ತಿ ಕಮಲೇಶ ಹಾಯ್ ಲೈಕ್ ಕೊಡಿ ಲೈಕ್ ಅಲ್ಲ ದಾದುಂಡ ಅಂಚಿನ ಕೈ ಕುಯಿ ಕೈ ಕುಯಿ ಬಂದುಂಟು ದಾದುಂಡ ಅಂಚಿನ ಆನಿ ಒರಿ ಬತ್ ಬಂಡಿರೆ ನೆರೊಂದುಲ್ಲೇರು ಬಂಡಿದ್ದು ಮಾತ ಪೋಯ ಯಾನ್ ಅಲ್ಲಿ ಅಂಚ ಮನ್ಪೆ ಇಂಚ ಮನ್ಪೆ ಅಲ್ಲಿ ನಲ್ಪದೆಪ್ಪೆ ಮುಲ್ಪದೆಪ್ಪೆ ಅಂದು ಬಕ್ಕ ಪೋದು ಅಲ್ಡೇಟಿಡ್ ಬಾತಿರ್ಬೋದು ಈ ಮೂರ್ತಿ ಸಾಧಾರಣ ಇಜ್ಜಿ ಮೂರ್ತಿ ಅಲ್ಡೇಟಿಡ್ ಬಾತಿರ್ನು ಮೂರ್ತಿ ಪೋತು ನಾನಿತ್ತೆ ಅಮ್ಮ ದೆಕ್ಕುರ್ಚಿಮ ಬಾಜನ ದೆಕ್ಕುವೇನು ಅಮ್ಮ ಬಾಜನ ದೆಕ್ಕುಚ್ಚ ದೆಕ್ಕುವೆ ಕಮಲಕ್ಷ ಹಾಯ್ ಲೈಕ್ ಕೊಡಿ ಗೀತಾ ಅಕ್ಕ ನಮಸ್ತೆ ದಾಯ್ತಾ ಅವಸ್ಥೆ ದಾಯ್ತಾ ಅವಸ್ಥೆ ಬಂಡ ದಾಯ್ತಾ ಅವಸ್ಥೆ ಹೋಯ್ನಾ ಪುರಾಡಿಗ ಹೋಯ್ನ್ಯಾ ಮಾರಿಲು ಪೂರ ಪೋಯ ಪೂರ ಪೋಯ ಅಂದು ಅಡೆಗೆ ಒಪ್ಪಿನಿ ಇತ್ತ ಮೂರ್ತಿ ಅವಳುಂಡು ಗೀತ ಪೋಯಲು ಈಲ ಪೋ ಇದೆಯ ಕುಲ್ದಿನಿ ಪೋ ಕೂದಬಲ ரெண்டு மெசேஜ் பார்த்து பல்ல சப்போர்ட் ಬಂತು ಬಲ್ಲೆ ಮಾತೆಲ್ಲ ಯಾ ನೀರ್ ಬರ್ತಾ ಇದು ಬನ್ನೇಟ ಚಿಕ್ಕು ಬೊಕ್ಕ ವಿಶೇಷ ವಿಶೇಷ ಪೂರಪ್ಪ ನೋಡಿಯ ಪೂರ ನಿಕಲ್ಲನಿ ಹಿಂಗಲ್ಲ ದಾದೊಂದು ಬಾಯ ಹಂಗ ಉಂಡೆನ್ನ ಮೊಗಲಿಜ್ಜೇರಿ ಈ ತಡೆ ಬತ್ತೇರು ಬಲ್ತೇರು ನನ್ನ ಕಣ್ಣು ಕೂರಂದು ಕುಲ್ವ ಇದು ಎನ್ನದಾದ ಬಾಲ್ಯದ ಅವೆ ಎನ್ನದಾದ ಬಾಲ್ಯದ ಈರೇಪ ನೋಡು ದಯ ಮಾತ ಪುಯ್ನಿಯಾ ಭಾಗ್ಯರಡೆಗ್ ತೂಲಗೆ ಅವಸ್ಥೆ ಮೊಗಲ ಅక్కడ ದರ್ಪೋಡ್ ಚಾಂಚಂಡ ಅಡೆ ಹೋಗ್ರು ಮಾತ ಅಡೆ ಪೋಯ್ನಿ ಅನ್ನಡೆ ದಾನೆ ಮಸ್ತ್ ಲಾಂಗ್ ಟೈಮ್ ಇರ್ನ ಲೈವ್ ಖುಷಿಯಾಡು ಹೌದಾನೆ ಯಾನ್ ಕೋಡೆ ಇಜ್ಜಿ ಕೋಡೆ ಪೊಲಲಿ ಬೋದಿತ್ತೇನು ಅಂಚಲ್ ಕೋಡೆ ಇಜ್ಜಿ
ನ್ಯೂ ಫ್ರೀ ಫೈರ್ ಹಾಯ್ ಮಾತೆತ್ತೇರು ಮಾರ್ರೆ ಒಮಿಕ್ ಲಾಗಿರಂದು ಗೊತ್ತಿಜ್ಜಿ ಗೀತ ಪೋಯನಯ್ಯಿ ಬಲೆ ಬಲೆ ಮಾತ ಬಲೆ ಏಳು ಇಜ್ಜೇರು ಪೋಯರು ನ್ಯೂ ಫ್ರೀ ಫೈರ್ ಒಂದು ಲೈಕ್ ಕೊಡಿ ಆಯ್ತಾ ಲೈಕ್ ಕೊಡಿ ಗೀತಲ ಇತ್ತೆ ಪೋದು ಬರ್ಪೆ ಅಂದ್ ಪೋಯಿನಿಯಾ ಕೋಡೆ ಪೊಲಲಿ ಬತ್ತಿತ್ತೆ ರಾತ್ರಿಡು ಆರು ಪೋಯಿರು ಗೀತಕ್ಕ ಅವಳೊಂಜಿ ಕುಲ್ಲರ್ ಎತ್ತರು ಮಾರ ತಿಗ್ಗುರ ಯಾನ್ ಕುಲ್ದಿಜ್ಜಿ ಯಾನ್ ಕುಲ್ದರ ಮಂಡದ ಬೊಂಡು ಪುರ ಬಿದೇವೆದ್ಲಾಗಿ ಓನ ಮುಂದ ಗಿರ್ಗಿಟುದು ಗೊತ್ತಾಗ್ಜಿ ಬಾಕಿ ತಗಲ್ ಬಾತ ಕುಲ್ತೀರಿ ಯಾನ್ ಕುಲ್ದಿಜ್ಜಿ ಎನ್ನದ ಆಪುಜ ಕುಲ್ಲರ ಉಲ್ಲಾಲ್ ಅರುಣ್ ಈಸ್ ಬ್ಯಾಕ್ ಎಡ್ಡೆನು ಬರ್ತಿನ ಈತ್ನಿಟ ಓಲಿತ್ತಾರು ಇತ್ತಿಜಾರ ಊರುಡು ಓ ಯಾನ್ ಕುಲ್ದಿನ ಹೆಜ್ಜೆ ಯಾನ್ ಕುಲ್ಲುನ ಹೆಜ್ಜೆ ಆಯ್ತು ನಾಟಕ ಬರ್ಚಾ ಬೋಡು ನಾಟಕ ಬೋಡು ನಾಟಕ ಬೋಡಿಯಾ ಎಂಕ್ ಶೂಟಿಂಗ್ ಇತ್ತು ಮರಣಿ ಶೂಟಿಂಗ್ ಹೋದೆ ಮೊನ್ನೆ ಪುತ್ತೂರು ಉಡಿತರಿಗೆ ಕ್ಯಾನ್ಸಲ್ ಆಗಿ ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಮದಿ ಮೆಂಜಿ ಅಡಿಗೆ ಫಿಲ್ಮ್ ದಯಾ ಪಿಕ್ಚರ್ ದ ಫಿಲ್ಮ್ ದ ಪಿಕ್ಚರ್ ದ ಶೂಟಿಂಗ್ ಮಾರೇ ಓ ಇದು ಯೂಟ್ಯೂಬ್ ಫೇಮಸ್ ಆವಡು ಅವು ಪೂರ ದೇವೇರ್ನ ಕೈಟುಂಡಿ ಅನ್ ಫೇಮಸ್ ಆಪೆನಾ ತక్కుವೇರ ಆರು ಇಚ್ಚಲು పోయలా పాడంచి ಅಂದ ತುಳು ಫಿಲ್ಮ್ ಜಿಕ್ಕಿ ಅಂದ್ಯಾ ತುಳು ಬಕ ಕನ್ನಡ ಅರವಿಂದ್ ಬೋಳಾರ್ ನೊಟ್ಟುಗು ಅರವಿಂದ್ ಬೋಳಾರ್ ಆರ್ ಪುರ ಇತ್ತೆರ್ ಮುರಾಣಿ ಮುಲ್ಪಾಯನಿ ಬಂಟರ ಬಾವಡ್ ಸುರತ್ಕಂಡ್ ಅಲ್ತ ಬೊಕ್ಕ ಪುತ್ತೂರುಡು ಒಂಜಿ ಇತ್ತನಿಗೆ ಅವು ಕ್ಯಾನ್ಸಲ್ ಆಂಡ್ ಮಾತ್ರ ದಾದ ನಾಯಿಜಿ ನಾನು ಪೋಪುನ ಕಾಂಡೆ ಕೋಡೆ ಕಾಂಡೆ ಬಾರಿರ್ತದೆ ಕನ್ನಡ ಅಮ್ಮು ಅಮೃತೇಶ್ ಕನ್ನಡ ಮಾತಾಡಿ ಬಾಯ್ ಗುಡ್ ನೈಟ್ ಪೋಪುನ ಮಾರಾಯಿ ಇದು ಪೋಪುನ ಪುಕ್ಕುಲ್ ಮಾತು ಓಡಿ ಬೇರಿಯಾ ಅಂಜನಾ ಜನ ಪೊಜ್ಜೆತ್ತು ನಂದಿಲ್ಲ ಏಪ ಮದಿಮೆ ಅಪ್ಪ ಕನ್ನಡ ಒಂದು ಸಾಂಗ್ ಹೇಳಿ ಮೇ ಬರ್ತೆ ಕನ್ನಡ ಸಾಂಗ್ ಯಾವುದು ಯಾವ ಸಾಂಗ್ ಹಂಗೆ ಆಗಿ ಬರುದಿಲ್ಲ ಮಾರ್ರೆ ಹಾಡು ಈ ಅಂದ್ರೆ ಸುಮ್ಮನೆ ಕೂತಿದ್ರೆ ಹಾಡೆಲ್ಲ ಬರ್ತದೆ ಈಗ ಈಗ
ಕೊಳ್ತೀರಲ್ಲ. ಈಗ ಎಷ್ಟು ಆಲೋಚನೆ ಮಾಡಿದ್ರು ಸಹ ಹಾಡು ಬರಲ್ಲ. ಓಲ್ಡ್ ಸಾಂಗ್. ಹಾಯ್ ಮಮ್ಮಿ. ಈರು ಬರಡು ಪ್ಲೀಸ್ ಲೆಪ್ಪೆ. ಹಾ ಬತ್ತು ಕಾಕಜಿ ಕೊರ್ಲೆ ಬರ್ಪೆ. ಅರ್ಜು ಅರ ಉಳ್ಳಾಲ ಅರನ್ನು ಮದಿಮೆಗೆ ಕಾಕಜಿ ಕೊರ್ಪೆರಿಗೆ ಬರೋಡಿಗೆ ಶೋಭ. बोलता हाँ पढ़. ಲವ್ ಮ್ಯಾರೇಜಾ? ದಾದ ಕಜಿಪ್ಪು ಕಜಿಪ್ಪು ದಾಲ ಮಧ್ಯಾಹ್ನಗ ಬಿರಿಯಾನಿ ಮಂತಿದ್ದ ಪಜ್ಜು ಮಧ್ಯಾಹ್ನಗ ವಾಂಡ ರಾತ್ರಿ ಕಜಿಪಿಜ್ಜಿ ಕಜಿಪ್ಪು ಕೋಡೆ ತೌತೆದ ಅವೆಂಡು పొన్ను సోకిజ్జల్ అంటే ఇంకా మళ్ళీ జిడి కాపు ఓవియా అవు ఏరికి ప్యాకింగ్ అవు ఆయ కొనేని అరేంజ్ మ్యారేజ్ అందా ఎడ్డాను అరేంజ్ మ్యారేజ్ లవ్ మ్యారేజ్ ఆపోజిట్ ಆಯೆ ಆಯನ ಫ್ರೆಂಡ್ ನಕ್ಲೆ ಕೊನೇನಿ ಐನ್ ಮಂತ್ದು ಪಾಡ್ದು ಕೊನೇನಿ ಪಂಡಿತ್ತೆಗೆ ಮಂತ್ ಗನ ಪ್ಯಾಂಡದು ಅಂಚ ಕೊನೇನಿ ಅಂಚ ಕೊರ್ದು ಬಾರಿ ಶೋಕ ಆತುಂಡು ಈ ಮಂತಿನ ಅತ್ತು ನಿನ್ನ ಆ ಅಮ್ಮ ಮಂತಿನ ಮನೆಗೆ ಐಕ್ ಇಜ್ಜಿಯಾನೆ ಮಂತಿನಿ ಇಂದು ಐಕ್ ಪ್ರೂಫ್‌ಗು ಎಂಡ ವಿಡಿಯೋ ಮನ್ಪದಿನಿ ಇದು ವಿಡಿಯೋ ಮನ್ಪುಲೆ ಹಾ ಯಾನ್ ಮನ್ಪೆ ನಂಬುಜೇರುಂದು ಕನ್ನಡ ಮಾತಾಡಲ್ಲ ಕಣಪ್ಪ ನೀವು ಆ ನೀನಿಲ್ಲಲ್ಲ ನೀನಿದ್ರೆ ಕನ್ನಡ ಮಾತಾಡ್ತೇನೆ ನೀನಿಲ್ಲಾದ್ರೆ ಯಾರ ಹತ್ರ ಮಾತಾಡೋದು ನಾನು ಮತ್ತೆ ನಮ್ಮವರು ಬರುವಾಗ ಮತ್ತೆ ತುಳು ಮಾತಾಡಿ ಹೋಗ್ತದೆ ನೀನು ಬಂದು ಓದಿ ಎಲ್ಲಿಗೆ ಹೋಗಿದ್ದು ಎಂತ ಊಟ ಇವತ್ತು ಐಕೊಂಚ ಕಸ ಸಾಪ್ ಜತ ನಾನು ನಿಮ್ಮ ಪೂರ್ತಿ ವಿಡಿಯೋ ನೋಡಿದ್ದೇನೆ ಏನು ಅರ್ಥ ಆಗಲಿಲ್ಲ ಆದರೂ ವಿಡಿಯೋ ನೋಡಿದ್ದೆ ಪಾಪ ಅಲ್ವಾ ನೀನು ಇನ್ನು ಅಕ್ಕ ಅಂದು ಬಲೆ ಮದುವೆಗೆ ಸ್ಯಾರಿ ಕೊಡ್ಪೆ ಅಂದ ಜನ ಬರ್ಪೆವ ಸ್ಯಾರಿ ಕೊರ್ನ ಬರ್ಪೆ ಎಡ್ಡ ಸೀರೆ ಕೊರಡು ಊಟ ಅನ್ನ ಸಾಂಬಾರ್ ಪಲ್ಯ ಅಷ್ಟೇ ನಮ್ಮದು ಬಿರಿಯಾನಿ ಇನ್ನ ಫೇವ್ರೆಟ್ ಕಲರ್ ಬನ್ನಿ ಎನ್ನ ಫೇವ್ರೆಟ್ ಕಲರ್ ಮೆರೂನ್ ಮಮ್ಮಿ ನಮಸ್ತೆ ನಮಸ್ತೆ ಹಾಯ್ ಶೋಭಕ್ಕ ಎನ್ನ ಫೇವ್ರೆಟ್ ಕಲರ್ ಮೆರೂನು ಬೊಕ್ಕ ಪಿಂಕ್ ಬೊಕ್ಕ ಲೈಟ್ ಕಲರ್ ಓ ಮತ್ತೆ ಮಸ್ತ್ ಇಷ್ಟ ಎಂತ ಬಿರಿಯಾನಿ ಹಾಯ್ ಶೋಭಕ್ಕ ಅಬ್ಬಬ್ಬಾ ಏನ್ ಬಿರಿಯಾನಿ ಇವತ್ತು ಅಲ್ಲ ಎಂತ ಬಿರಿಯಾನಿ ಅಂದ್ರೆ ಬಿರಿಯಾನಿ ತುಂಬಾ ಒಳ್ಳೇದಿತ್ತು ಬಿರಿಯಾನಿ ಬಡ ಹಾಪುಡು ದಾಲ ಕೊರ್ಲಿ ಸ್ಯಾ ಎಕ್ಕಡನ ಇತ್ರಿಯೇ ಬಿರಿಯಾನಿ ಇತ್ತನ ಖಾಲಿ ಶ್ರೀರೇಖಾಂತ ಕೊರ್ಪೆ ಸಾರಿ ಕೊರ್ಪೆ ನಾವು ಕೊರ್ಲೆ ಇರು ಹೊಲ್ತು ಕಂತ ಕೊರ್ಪಾರಂತೂ ಓಡೆಂಟು ಸಾರಿ ಇದು ಸಾರಿ ಹೊಲ್ತು ಕಂತ ಕೊರ್ಪಾರಂತೂ ಓಡು ಉಲ್ಲಾಲ್ ಅರುಣ್ ಎಂಚ ಕೊರ್ಪಾರ್ದು ಓಡು ಅಂಚ ಇತ್ತೆ ಉಂಡು ಕಜಿಪುಂಡು ತೌತದ ಕೋಡದ ಮಾತ್ರ ಅವು ಮಾತ್ರ ಇಲ್ಲಿ ಬಂತು ಬುಜ್ಜಿ ಬಿರಿಯಾನಿ ಉಂಡು ಕಂಡು ಬಿರಿಯಾನಿ ಮಧ್ಯಾಹ್ನಗೆ ಒಂಜಿ ಕೆಜಿ ಅರಿತ ಆಡು ಇನ್ನು ಅಡ್ರೆಸ್ ಪಲ್ಲೆ ಓ ದೇವಾ ಯಾನ್ ಅಡ್ರೆಸ್ ಬಂಡ ಗತಿ ಲೈವ್ಡು ಕೆಲವು ಪೆಟ್ಟು ಕಮ್ಮಿನಕು ಉಳ್ಳೇರಾರುನು ಇಲ್ಲ ಬಾಕಿಗೆ ಬರುವ ನಟ್ಟು ನಕಲು ಮತ್ತ ಎನ್ನ ಕಡೆ ಬ್ಯಾಡ್ ಕಮೆಂಟ್ ಬರ್ತದೆ ಸಂತೆಲು ಪೂರ ಕಾತೊಂದಿಪ್ಪ ಓಲ್ ಪನ್ಪೇರಿ ಯಾಪ ಪನ್ಪೇರಿಂದು ಒಂದು ಹಾಡು ಹೇಳಕ್ಕ ಏನ ಹಾಡು ಹಾಡ್ಲಿ ಎಂತ ಹಾಡು ಹಾಡ್ಬೇಕು
ಮೌನವು ಚೆನ್ನ ಮೊಬೈಲ್ ಮೌನವು ಚೆನ್ನ ಮಾತೆಲ್ಲು ಚೆನ್ನ ನಗುವಾಗ ನೀನಿನ್ನು ಚೆನ್ನ. ಮತ್ತೆ ಅದೆಂತ ಗೊತ್ತುಂಟ, ಒಂದು ಬುಕ್ ಇತ್ತಾ, ಎಲ್ಲ ಹಾಡೆಲ್ಲ ಇತ್ತು. ನಾನು ಹಾಗೆ ಇದ್ರೆ ಹೇಳ್ತೇನೆ, ನಂಗೆ ನೋಡದೆ ಹೇಳ್ಲಿಕ್ಕೆ ಆಗುದಿಲ್ಲ. ಅದು ಚಂದ ಅಲ್ಲ ಹಾಡು, ನಂಗೆ ಇಷ್ಟ ಅದು ಹಾಡು. ಅದನ್ನ ನಾನು ಎಷ್ಟು ಬೇಕಾದ್ರೆ ರಿಲೀಸ್ ಮಾಡ್ತೇನೆ. ಅದನ್ನೇ ಮಾಡಿದ್ರೆ ಪರವಾಗಿಲ್ವಾ, ನಾನು ಅದನ್ನೇ ಬೇಕಾದ್ರೆ ರಿಲೀಸ್ ಮಾಡ್ತಾ ಒಂದೊಂದು ಚೇಂಜ್ ಚೇಂಜ್ ಆಕ್ಟಿಂಗ್ ಮಾಡ್ತಾ ಹೋಗ್ತೇನೆ. ಅದಕ್ಕೆ ಹೇಳುದು, ಇನ್ನೊಂದು ಮೊಬೈಲ್ ತೆಗಿಬೇಕು, ಮೊಬೈಲಲ್ಲಿ ಲಿರಿಕ್ಸ್ ಹಾಕಿ ಆಡ್ಬೇಕು ಅಂತ ಹೇಳುದು, ಇಲ್ಲಾಂದ್ರೆ ಹಾಡು ಆಡ್ತೇನೆ ನಾನು. ನಾನು ನಾನು ಸಹ ಇಷ್ಟವಾ? ಹೌದಾ ಮೌನ, ನೀನು ಇಷ್ಟ. ಮದುವೆಗೆ ಬರ್ಪಾರಾ ಎಂಕ್ ಇಲ್ಲಾಲು ಇಲ್ಲಾಲು ಪೊರ್ನುಲಿಜ್ಜೆರ್ ಅಮ್ಮ ಯಾನು ಎನ್ನವ್ರು ಎನ್ನಸಿಸ್ ಅದು ಬಲೆ ಮದುವೆಗ್ ಈರ್ ಆತ್ ಎಡ್ಡೆಡು ಪನೊಂದುಲ್ಲಾರ ಅರುಣ್ ಖಂಡಿತ ಬರ್ಕಾವೆ ಬರ್ಕ ಈತ್ ಎಡ್ಡೆಡು ಇಲ್ಲಡೆ ಇಜ್ಜೆರ್ ಅನ್ನ ಅಕ್ಕ ಅದು ಬಲೆ ಬರದ ಖುಷಿಯಾನ್ ಮದುವೆ ಹಾಲ್ ಪಲ್ಲೆ ಓಲು ಮದುವೆದ ಹಾಲ್ ಓಲು ಮದುವೆದ ಹಾಲ್ ಪಲ್ಲೆ ತಲಪಾಡಿ ಇಲ್ಲುವಲು ನಿಜವಾದ್ಲು ಇಲ್ಲುವಲು ಉಳ್ಳಾಲನಾ ಉಳ್ಳಾಲನಾ ಎನ್ನ ಅನ್ನೆನ ಬುಡಿದಿನಿ ಇಲ್ಲಿ ಉಳ್ಳಾಲಡುಪ್ಪುಂಡು ಎನ್ನ ಅನ್ನೆನ ಬೊಡಿದಿನಿ ಉಳ್ಳಾಲಡುಪ್ಪುಂಡು ಪೋಟವಾ ಅಶೋಕಣ್ಣನ ಬಡಿದಿನ ಪೋಟ ಉಳ್ಳಾಲನ ಉಳ್ಳಾಲ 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 ಅಲ್ಪ ಜಾತ್ರೆ ಮಾತ ಕೊಡ್ಲ ಉಳ್ಳಾಲ ಹ ಹ ಜಾತ್ರೆ ಏಪಲ ದೇವಸ್ಥಾನ ಹೂ ದೇವಸ್ಥಾನ ಅವರೊಂಜಿ ವರ್ಷ ವರ್ಷ ಜಾತ್ರೆ ಆಪುಂಡತ ಕೊಲ್ಲಿಯದ ಎನ್ನ ಅತ್ತಿಗೆನ ಇಲ್ಲು ಕೊಲ್ಲಿಯ ಎನ್ನ ಅತ್ತಿಗೆನಾ ಎನ್ನ ಅನ್ನೆನ ಬುಡಿದಿನ ಇಲ್ಲು ಕೊಲ್ಲಿಯಡೆ ಅನ್ನ ಎಂಕಲ ದುಂಬು ಅತ್ತಿಗೆನ ಇಲ್ಲಿತ್ತೀನಿ ಅವ್ವೆ ಕೊಲ್ಯ ಕುಂಪಲ ಕುಂಪಳಡಿತ್ತೀನಿ ದಲ್ಪ ಕುಂಪಾಡು ಉಳ್ಳೇರಿ ಇಲ್ಲಡ್ ಅತ್ತಿಗನ ಮೆಗ್ದಿನಕುಲು ಬೊಕ ಭಾವನಕುಲು ಉಲ್ಲೇರ್ ಊಟ ಮೇಡಮ್ ಊಟ ಆಯ್ತು ಬಿರಿಯಾನಿ ಎಂಕಲ್ಲ ಪೂಜಾರ್ ಬಿರುವೇರು ಬಿರುವೇರು ಎಂಕುಲ್ಲ ಪೂಜಾರ್ಲು ಎನ್ನ ಅತ್ತಿಗೆನ ಕುಲ್ಲ ಪೂಜಾರ್ ನಕುಲೆ ಇರೆಗ್ ಪೂಜಾರ್ಲ ಅಲ್ತ ಕೊಲ್ಯ ಬಂಡಿ ಬೊಕ ಕೊಲ್ಯಡ್ ಪೂರ ಗುರ್ತೊಂಡೆ ಇರೆಗ್ ಉಳ್ಳಾಲ ಅಲ್ಪ ಎನ್ನ ಅತ್ತಿಗೆನ ಕುಲ್ಲ ಅವ್ಲು ಇಪ್ಪುನು ಉಲ್ಲೇರ್ ಇತ್ತೆಲ ಉಲ್ಲೇರ್ ಈಗಲ್ಲ ಮದಿಮೆ ಇಪ್ಪನಾಗ ಮುಲ್ಪ ಎನ್ನ ಅತ್ತಿಗೆನ ಕುಲ್ಲ ಪೋಪೆರ ಗೊತ್ತಾವ ತೋವೊಡು ಗೊತ್ತಾಪುಂಡು ಅಲ್ಪ ಬೇರ್ಲ ಪನ್ಪೆರ್ ಇಂಚಿನ ಕೊಟ್ಟು ಮದಿಮೆ ಉಂಡು ಪಂಡ್ ಎಂಕುಲ್ಲ ಪೂಜಾರ್ಲೆ ಅಕುಲ್ಲ ಪೂಜಾರ್ಲೆ ಯಾನ್ ಸೆಟ್ಟೆ ಅತ್ತ ಸೆಟ್ಟೆ ಅತ್ತ ಪೂಜಾರಿ ಇಂಡಿಯನ್ಸ್ ಊಟ ಆಯ್ತಾ 2020
ಅಂಚಾಂಡ ಇದು ಬಲೆ ಮದುವೆಗ್ ಇರೆಗ್ ಮರೂನ್ ಕಲರ್ ಸ್ಯಾರಿ ಕೊರ್ಕ ಅವ್ ಅವ್ ಬರ್ಪ ಅಂಚು ಅಂಚು ಬಣ್ಣಕ್ಕೆ ಗೊತ್ತು ಮಾತ್ರ ಕೆಲವು ಬಂಡಡ ಬುರ್ಚಿ ಎಂಕಲ್ಲ ಫ್ಯಾಮಿಲಿ ದಾಕಲ ಪುದರ್ ಬಂಡಡ ಗುರ್ತು ಇಪ್ಪು ಅಂಡ ಬುರ್ಚಿ ದಯವಿಡು ಬತ್ತ ಪಂಡ ಎಡ್ಡ ಆಪಿಜಿ ದಾದಾ ಶಬದಲ್ಲಿ ಬನು ಇನ್ನ ಕಾರ್ ಬೇನೆನಾ ಹಾ ಇನ್ನ ಕಾರ್ ಬೇನೆನಾ ಕಾರ್ ಪೂಜೆ ಏರು ಏರ್ ಕಾರ್ ಪೂಜೆ ಯಾನ ಯಾನ ಈ ಬಾಟ್ಲದ ಮಿತ್ತ ಕೈದಿದ್ದ ಈ ಬಾಟ್ಲ ಇಂಚ ಕೈದಿದ್ದ ಇಂಚ ಕೈದಿದ್ದ ಅವ ಇಂಚ ಆಡು ಕೈ ಒಂಜುವೆ ಈ ಸೋಭಾಕ್ಕ ಜಂಪಿಂಗ್ ಜಪಾನ್ ಈಗ ಬಂದಿದ್ಲು ಈಗ ಬಂದದಷ್ಟೇ ಆಗದಿಂದ ಇದ್ಲು ತಾಯಿ ಮನೆಗೆ ಹೋಗಿದಂತೆ ದಾದಿ ಮೂರ್ತಿ ಇಲ್ಲ ಮೌನ ತಾಯಿ ಮನೆಯಲ್ಲಿ ಇದ್ದೇನೆ ನಾನು ಇಲ್ಲಿ ಇದ್ದಾಗ ಅಲ್ಲಿ ಇರ್ತಾಳೆ ನಾನು ಅಲ್ಲಿ ಇದ್ದಾಗ ಅಲ್ಲಿ ಇರ್ತಾಳೆ ಹಾಗೆ ಅವಳು ಇಲ್ಲ ಇಲ್ಲ ಎಷ್ಟು ವರ್ಕ್ ಮಾಡಿದ್ರು ಮುಗಿಯಲ್ಲ ಮನೆ ಅಂದ್ರೆ ತಾಯಿ ಮನೆ ಅಂದ್ರೆ ಹಾಗೇನೆ ಕೆಲಸ ಇರ್ತದೆಯಾ ನಿನ್ನ ತವರು ಮನೆ ಎಲ್ಲಿ ಅಕ್ಕ ಶೋಭಂದು ತವರು ಮನೆ ಎಲ್ಲಿಯ ಶೋಭಾ ನಾನು ಅದರದ್ದು ಕೇಳಲಿಕ್ಕೆ ನೆನಪಿಲ್ಲ ಭಾರತಿ ಅಕ್ಕ ನಿಮ್ಮ ತವರು ಮನೆ ಯಾವುದು ಮಂಗಳೂರು ನನ್ನ ತವರು ಮನೆ ಮಂಗಳೂರು ಉಜಿರೆ ಪಕ್ಕ ಓ ಧರ್ಮಸ್ಥಳದ ಹತ್ರ ಉಳ್ಳದ ವೈದಿನ ಶೋಭಾ ಶೋಭಾ ಅಲ್ಲಿ ಕುತ್ಕೊಳ್ಳಿಕ್ಕೆ ಬಂದದಾ ಕುತ್ಕೊಳ್ತೀಯ ತಾಯಿ ಮನೆಯಲ್ಲಿ ಅರಿಕೋಡಿ ನಿಯರ್ ನೀನು ಅವಳಿಗೆ ಅರಿಕೊಡಿ ಅಂತ ಹೇಳಿದ್ರೆ ಗೊತ್ತಾಗಲ್ಲ ಅವಳು ಅಕ್ಕಿ ತಂದು ಕೊಡ್ತಾಳೆ ಅರಿಕೊಡಿ ಬುಕ್ಕ ಕುಲ್ಲ ಅಂದ ಏತು ದಿನ ಕುಲ್ವಾ ಮಲಗಲಿಕ್ಕೆ ಹೋದದಲ್ಲ ನೀವು ಗೊತ್ತುಂಟು ನೀವು ಇಲ್ಲಿ ಹೋಗಿದೆ ಅಂತ ಆಯ್ತಾ ಮಲಗಲಿಕ್ಕೆ ಹೋಗಿದ್ದಲ್ಲ ನೀವು ಹೋಗಿದ್ದು ಬೇರೆ ಲೈವ್ ಅಲ್ಲಿ ನೇಲ್ಲಿಕ್ಕೆ ಅಂತ ಗೊತ್ತುಂಟು ದಾದಾ ಸಾಟರ್ಡೆ ಬರ್ಪಿನ ಅವಳೇರು ಪಪ್ಪಲ ಮೆಗ್ಗೆಲ್ ರಡ್ಡೆ ಜನ ಉಪ್ಪಿನ ಸುರತ್ಕಲ್ಡು ಮಾಟುಂಡ ಹ್ಮ್ ಉಂಡು ಉಂಡು ಸುರತ್ ಕಲ್ಡುಲ ಮಾಟುಂಡು ರಡ್ಡೆ ಜನ ಉಪ್ಪುನ ಮೆಗ್ಗೆಗೆ ಮದುವೆ ಆತನ ಓ ಮಾಟ್ಟು ಬೋಡು ಯಾರು ಮೆಗ್ಗೆ ಮದುವೆ ಆಯ್ತು ಶೋಭಾ ರಡ್ಡೆ ಜನ ಉಪ್ಪುನ ಮೆಗ್ಗೆಲ ಪಪ್ಪಲ ಅಡಿಗೆ ಪುರ ಏರ್ ಮನ್ಪುರಿ ಅಡಿಗೆ ಪುರ ಏರ್ ಮನ್ಪುರಿ ಎನ್ನ ரெண்டு நாயில் உள்ள அக்கு நுப்பு பாடோ நித்த புரிஞ்சவே ಅಂದೆ ಅಂಜವೆ ನಾಯಿ ಸಾಕುತ್ತಾರೆ ಇದು ಮಲ್ಲ ನಾಯ ಪಂಡ ಊರ್ ಕಾಟು ನಾಯ ಜಾತಿದ ನಾಯ ಅಂದ ಪಂಡ
ಕಟ್ಟಬಾರ ಸಾಂಗ್ಪುನಾವ ಜರ್ಮನ್ ಸಫರ್ ಅಂಚ ಮಾತೊಂದದ ಅಂಚನ ಅಂದೆ ಕಾಂಡೇದ್ ಗಂಟೆ ಲಕ್ಕುನು ಶೋಭಕ್ಕ ಬಾರಿ ಅಪರೂಪ ಜಾತಿ ನಾಯಿ ದಪ್ಪದ ಇರ್ತದೆ ನಾಯಿ ದಪ್ಪದಾರ ಜರ್ಮನ್ ಸಫರಾ ಜರ್ಮನ್ ಸಪ್ರೇಟ್ ದಾದ రెండు ಮಾರ ಗೊತ್ತಿಜಿ ಕೆಲ ನಾಯಿ ದಪ್ಪದಾರ ಮತ್ತೆ ಗೊತ್ತಿಜಿ ನೀರ್ ಬಾಜಿ ಆಯ್ತು ಮನೆಯಲ್ಲಿ ಮನಸ್ಸೆಲ್ಲ ಜಾತಿ ನಾಯಿಗೆ ಜಾತಿ ನಾಯಿ పోయిరా మాత ఓకే అంచన యాళ్ళ పోపే చెప్పాను నన్ను చెప్పుడు బొల్పుగు మూజి ముప్పలక్కువ నాయిగు మిప్పదు నాయ్ ఈర్మి బుజరా ಈರ್ಮಿ ಪೂಜಾರ ನಾಯಿನ್ ಮಾತ್ರ ಬೀಬವನ ಅಂದಮೂರ್ತಿ ಏರ್ಲಿ ಹೆಜ್ಜೆರಿ ಮೂರ್ತಿ ಬೊಕ್ಕ ದೇವಸ್ಥಾನಗ ಪೋಯರೆಗುಂಡು ಅಂದ ನಾಯಿನ ಬರ ಮೀಪದು ಬೊಕ್ಕ ದೇವಸ್ಥಾನ ಬತ್ತ ಪೋಪನ ಓಕೆ ಓಕೆ ಅಂಜನಾ ಶೋಭಾ ಬಾಯ್ ಗುಡ್ ನೈಟ್ ಮೌನ ಗುಡ್ ನೈಟ್ ಸುಜಿ ಗುಡ್ ನೈಟ್ ಅವ ಬಾಯ್ ಮೂರ್ತಿ ಗುಡ್ ನೈಟ್ ಯಾನ చెప్పే కన్నుకుని కోడ 2 గంట ಆತನು ಹೋದ್ ಬನ್ನಾಗ ಹೊಲದ ಬನ್ನಾಗ ನಿದ್ರೆ ಆತಿಜಿ ಗಾಂಡ ಬೇಗ ಲಕ್ಕಂದಾಯಿನಿ ಬಾಯ್ ಬಾಯ್ ಎಲ್ಲ ದಿಕ್ಕಗ ಟೇಕ್ ಕೇರ್ ಬಾಯ್